ಮಾತ್ರೆಗಳ ಸೊಲ್ಮೆಲು ನವೆಂಬರ್ 25, 2023 ಜಾರತಿ ವರಂಬೋ ಪೋಪಿನಾನಿ ಶನಿವಾರ ಈ ಸುಂದರ ಬಯ್ಯ ಸಮಯಡು ನವಪುರ ಗೇನ ಪೊಲಪುದ ಪರಪು ಎಗ್ಗೆ 147 ಇವೊಂಜಿ ಲೇಜ್ಡ್ ಸೇರೊಂದ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾಲಯ ಸಂಘ ಕಾಲೇಜು ಕುಡ್ಲ ಈ ಸಂಸ್ಥೆನ ಸೇರಿಗೆಡು ಗೇನ ಪೊಲಪುದ ಪರಪು ಎಗ್ಗೆ 147 ಲೇಸ್ಡ್ ನಮವುಲ್ಲ ಪೊರ್ಲಪದಿಕೆ ಪಚ್ಚಕದಿಕೆ ನಮ್ಮ ಮಣ್ಣದು ದೈಬೂರು ಮರಕುಲೆ ಮಿತ್ತೊಂಜಿ ನೋಟ ಪಂಪಿನ ವಿಷಯಡು ಗೇನದ ಬಲ್ಪು ನಡುಗರೆ ಉಂಡು. ಅವೇ ರೀತಿ ಬತ್ತಿನ ಬಿಂದಿರೇನು ಎದುಕೊನಿರುಳ್ಳೇನು ಈತ ಈ ಪ್ಲೇಸ್ದ ಗುರುಕರ್ಮೆ ಶ್ರೀ ಬಿಂದುಸಾರ ಶೆಟ್ಟಿ ಮಾನ್ಯ ಸರೋಜಿನಿ ಮಧುಸೂದನ ಕುಶೇ ಮೇರೆ ಈ ಪ್ಲೇಸ್ಡ್ ಪಾಲ್ಗೊಂಡಿರು ಅರೇನು ಮೋಕೆಡ್ ಎದುಕೊನೊಂದುಲ್ಲ. ಅವೇ ರೀತಿ ಗೇನದ ಪೊಲಪು ಕಾರ್ಯಕ್ರಮವನ್ನು ಈ ಲೇಸಿನ ನಡೆಸಿಕೊಳ್ಳಿರುವ ಶ್ರೀಮತಿ ವಿಜಯ ಬಿ ಶೆಟ್ಟಿ ಸಾಲೆತ್ತೂರು, ಶಿಕ್ಷಕರು, ಸರ್ಕಾರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆ ಹಿರಾಬಾಳೆಪುಣಿ ಬಂಟ್ವಾಳ, ಮಾಜಿ ಪುದುಕೇರು ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಮೇರೆಲ್ಲ ಅರ್ತಿ ಪ್ರೀತಿಡು ಎದುಕೊನೊಂದುಲ್ಲ. ಸೊಲ್ಮೆಲು ಅವೇ ರೀತಿ ಮಲ್ಲಬಿಂದಿರಾದ ಶ್ರೀ ಜಗದೀಶ್ ಪ್ರಸಾದ್ ಎನ್ ಬಿಇ ಬೆಳ್ತಂಗಡಿ ಸೆಂಟರ್ ACCI ಅಸೋಸಿಯೇಷನ್ ಸಿವಿಲ್ ಇಂಜಿನಿಯರ್ ಇಂಡಿಯಾ ಮೇರೆಲ್ಲ ನಮ್ಮ ಲೇಸ್ಡ್ ಪಾಲ್ಗೊಳ್ಳಿರುವಲ್ಲಿರು ಮೇರೆಲ್ಲ ಅರ್ತಿ ಪ್ರೀತಿಡು ಎದುಕೊನೊಂದು. ಅವೇ ರೀತಿ ಮಾನದಿಗೆದ ಬಿನ್ನೆರಾದ ಶ್ರೀಮತಿ ಕೆ ವೀಣಾ ಕೆ ಪ್ರಾಂಶುಪಾಲರು ಶ್ರೀ ರಾಮಕೃಷ್ಣ ಶಾಲೆ ಕುಡ್ಲ ಮೇರು ಕೂಡ ಈ ಲೇಜ್ಡ್ ಪಾಲ್ಗೊಳ್ಳಿರುವಲ್ಲಿರು ಮೇರನ್ನು ಕೂಡ ಅರ್ತಿ ಪ್ರೀತಿಡು ಎದುಕೊನೊಂದುಲ್ಲ. ಸೊಲ್ಮೇಲು ಅವೇ ರೀತಿ ಈ ಒಂದು ಲೇಜ್ದ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ, ಶ್ರೀ ಪ್ರಸಾದ್ ಅಂಚನ್ ಮೇರೆಲ್ಲ ಅರ್ತಿ ಪ್ರೀತಿಡು ಎದುಕೊನೊಂದುಲ್ಲ. ಅವೇ ರೀತಿ ಸಂಧ್ಯಾ ಕಾಲೇಜು ಮಂಗಳೂರು ನೇನ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂ ಕೆ ಸರ್, ಶ್ರೀ ಧರ್ಮಸ್ಥಳ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೇರೆಯನ್ನು ಕೂಡ ಪ್ರೀತಿ ಪೂರ್ವಕವಾಗಿ ಎದುಕೊನೊಂದುಲ್ಲ. ಅವೇ ರೀತಿ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್, ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಮೇರೆಲ್ಲ ಎದುಕೊನೊಂದುಲ್ಲ. ಅವೇ ರೀತಿ ಸಂಧ್ಯಾ ಕಾಲೇಜು ತುಳು ವಿಭಾಗದ ಪ್ರಥಮ ವರ್ಷದ ಪ್ರಶಿಕ್ಷಣಾರ್ಥಿಗಳಿಗೆಲ್ಲ 2ನೇ ವರ್ಷದ ಪ್ರಶಿಕ್ಷಣಾರ್ಥಿಗಳ ಮಾಂತ ಪ್ರಶಿಕ್ಷಣಾರ್ಥಿಗಳೆಲ್ಲ ಎದುಕೊನೊಂದುಲ್ಲ. ಅವೇ ರೀತಿ ಈ ಒಂದು ಲೇಸ್ಡ್ ಏರ್ಬುರ ಸೇರಂದುಲರ ಮಾತೆರೆಲ್ಲ ಪ್ರೀತಿಪೂರ್ವಕ ಎದುಕೊನೊಂದುಲ್ಲ. ಅವೇ ರೀತಿ ಇಂಥ ಗೇನದ ಪೊಲಪು ಈ ಲೇಸಿನ ಎಗ್ಗೆ 147 ಪೊರ್ಲಪದಿಕೆ ಪಚ್ಚಕದಿಕೆ ನಮ್ಮ ಮಣ್ಣದ ದೈಬೂರು ಮರಕುಲೆ ಮಿತ್ತೊಂಜಿ ನೋಟ ಈ ಒಂಜಿ ಕಾರ್ಯಕ್ರಮನು ಲೇಸಿನ ಶ್ರೀಮತಿ ವಿಜಯ ಬಿ ಶೆಟ್ಟಿ ಸಾಲೆತ್ತೂರು ಶಿಕ್ಷಕರಿಸಿದ ಪ್ರಾಥಮಿಕ ಶಾಲೆ ಹಿರಬಾಳೆ ಬಂಟ್ವಾಳ ಮಾಜಿ ಪುದುಕೇರು ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಮೇರೆ ಈ ಗೇನದ ಪೊಲಪು ಪಾತ್ರವನ್ನು ಭಿನ್ನವತಿ ಮತ್ತು ಕುಡ್ಲ ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಸಂಸ್ಥಾ ಒಡಿಯೂರು ತುಳು ಅಧ್ಯಯನ ಪೀಠ
ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆನ ಸೇರಿಗೆಡು ನಡತೊಂದುಪ್ಪುನ ಏನ ಪೊಲಬುದ ಪರಪ್ಪು ಯಗ್ಗೆ 140 ಮಗ್ ಬಗ್ಗದು ಗುರ್ಕಾರ್ಮ ವಯಸ್ಸ ಒಂದುಪ್ಪುನ ಚಿತಿನ ಸರೋಜಿನಿ ಮಧುಸೂದನ ಕುಶೆ ಶೈಕ್ಷಣಿಕ ಸಂಸ್ಥೆ ಅತ್ತಾವರದ ಪ್ರಾಂಶುಪಾಲರಾಯಿನ ಶ್ರೀ ಬಿಂದು ಸಾರ ಶೆಟ್ರಿಗೆ ರಾದುಪ್ಪುನ ಶ್ರೀ ಜಗದೀಶ್ ಪ್ರಸಾದರಿಗೆ ಮಾನಾದಿಗೆದ ಭಿನ್ನರಾಯಿನ ಶ್ರೀ ವೀಣಾ ಕೆ ಮೇರೆಗ್ ಅಂಚನೆ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವರಿಗೆ ಲೇಸಿದ ಸೇರಿಗೆಡುಪ್ಪುನ ಮಾತ ತುಳು ಬಂಧುಲೆಗ್ ಮೋಕೆದ ನಮಸ್ಕಾರಲು ಈ ಬೆಜ್ಜಿದಿನ ವಿಚಾರ ಪೊರ್ಲ ಪೊದಿಕೆ ಪಚ್ಚೆ ಕದಿಕೆ ಪಂಡ ನಮ್ಮ ಮಣ್ಣದ ದೈ ಬೂರು ಮರಕುಲೆ ಮಿತ್ತೊಂಜಿ ನೋಟ ಪನ್ಪಿ ಸಂಗತಿ ನಮ್ಮನ್ನ ಬಿಟ್ಟು ನಮ್ಮ ಸುತ್ತಮುತ್ತಡು ದಾದ ಮಾತ ಉಂಡೊಂದು ಚೂರು ಅಂಚಿಂಚಿ ತುಂಡ ಚೋದ್ಯ ಪುಟ್ಟಾವುನ ಲೋಕ ಕಣ್ಣೆದುರು ಬರ್ಪುಡು ನಮ್ಮ ಇಲ್ಲು ಬದುಕು ನಾಯಿ ಪುಚ್ಚೆ ಪೆತ್ತ ಕಂಜಿ ತೊಟ್ಟಿಗೆ ತಾರೆ ಬಾರೆ ಕುಕ್ಕು ಪೆಲ ಕಂಡ ತೋಟ ಮಾತ ಗೇನಗ ಬರ್ಪುಡು ಮುಂದಿಲು ಜತದು ಬುಗ್ಗೆಲು ದಾಂಟದು ಪಿದೈಗ ಕಡತಂದಾಂಡ ನೀರು ಪೋಪಿ ಕೈಯಲೆ ಕಾರ್ದಡಿತ ಕುಪುಲು ಮಣ್ಣು ಇಳಿಪುರಿ ಬೇಲಿಡುತ್ತಿ ಆಡು ಸೊಗೆದ ಪಜ್ಜಿ ಮರಿ ಅಂಬಡದ ಮರಟ್ಟು ಉರಿತ ಮುಡೆ ತಾರಿ ದಡಿಟ್ಟು ತಾರಿ ಪುರಟ್ಟು ದಡ್ಡ ಮಾತಲ ತೋಜು ಬಯಲಿದು ಜತ್ತುಂಡ ಪೊರ್ಲ ಕಂಟದ ಕೆದು ಕಂಡದ ಅಮರಲೆ ನಡುಟೆ ಅಂಚಿಂಚಿ ಬಲಿಪುನ ಕೊಡ್ಯನು ಕೈಪೆ ತರು ಕಿನ ತರು ನಾಲೈಡೇ ಪರಪುಬಿ ನರ್ತೆ ಗುಲ್ಲ ಸಾಗೋಳಿಯಾತಿ ಕಂಡ ಕಟ್ಟಪುಣೆಟ್ಟೊಂಜಿ ನಾಗಬನ ಅವೆತ್ತ ಮರ್ಗಿಲಡು ಪರಪುಬಿ ಮಲ್ಲ ತೋಡು ಇಂಚ ಅವೇತೋ ಜೀವರಾಶಿಲು ನಮ್ಮೊಟ್ಟುಗು ಬದುಕೊಂದುಲ್ಲಾಂದು ಎಣ್ಣಿನಗನೇ ರೋಮ ಕೊಕ್ಕಿರುಂಡು ನಮ್ಮ ಸುತ್ತಮುತ್ತ ಭೂಮಿನ ಪೊದಿದು ತರ್ಕ ಪತ್ತದ ನಲಿಪುನ ಈ ಪೊರ್ಲ ಪೊದಿಕೆ ಪಚ್ಚೆ ಕದಿಕೆ ನರಮಾನ್ಯಗ್ ದೇವಿರು ಕೊರ್ತಿ ಮಾಮಲ್ಲ ಉಡುಗಿರೆಂದು ಪನುಲಿ ವಾ ನಮುನೆದ ಜೀವರಾಶಿಲ್ಲ ಏತು ವರ್ಣದ ದೈಬೂರು ಮರಕುಲುಲ್ಲ ಮುಲ್ಪ ವಾ ಜಾತಿ ವಾ ಧರ್ಮ ವಾ ಭಾಷೆ ವಾ ಊರುಂದು ಕೇಂಡೊನ್ ನಾವಡು ಪಗೆ ಬೂಟು ನಾವಡು ಬೆಂಗಡಿಪ್ಪು ನಾವಡು ದಾಲ ಇಜ್ಜಿ ಮಾತ ನಮುನೆದ ಜೀವರಾಶಿಲ ಕಲ್ಲು ಮಣ್ಣು ನೀರು ಗಾಳಿಗು ಒಯ್ತ ಪತ್ತ ಮಲ್ತೊನಂದೆ ಇತ್ತನಾತ್ ದಿನ ಪೊರ್ಲುಡೆ ಕರಿಪುಗಾಂದು ಮಲ್ಪುನೆನು ತೂನಗ ನೆನ್ನು ತೂದು ನರಮಾನಿ ಒಂತೆ ಕಲ್ತೊರುಡೊಂದು ನಮ ಎನ್ಯೊಡಾಪುಂಡು ಈ ಪಚ್ಚೆ ಪಜಿರದ ಲೋಕನು ತುಯಿನ ನರಮಾನಿ ಅವೆತ್ತ ರೂಪ ನಡವಳಿಕೆ ಅವೆಟ್ಟುಪ್ಪುನ ಇರೆ ಬೇರು ಕಾಯಿಲೆನ ಗುಣಕುಲೆನ ತೂದು ಅವೆಕ್ ಬೇತೆ ಬೇತೆ ಪುದರುದಿದು ಗುರ್ತಪತ್ಯರ ಕಲ್ತೆ ಸ್ವಂತ ತೆನಸಿನ ತಯಾರು ಮನ್ಪರೆ ಸಾಧ್ಯ ಇಪ್ಪುನಂಚಿತ್ತಿನ ಬಜಿ ಎಲ್ಲಿಯ ಜೀವರಾಶಿ ಪಂಡ ಪಾಮಾಜಿದ ಜಾತಿದವು ಕೆರೆ ಸುದೆ ಕೆಸರು ಸಮುದ್ರಲೆಡು ಒಂದು ಬೇತೆ ಬೇತೆ ರೂಪಲಿಡು ತುಯರತಿಕೊಂಡು ಕಲ್ಲುಲೆಗ್ ಅತ್ತಂಡ ಬೇತೆ ದೈಕುಲೆಗ್ ಅಂಟು ದಿತ್ತಿಲೆಕ ಇಪ್ಪುನ ಈ ಜಾತಿ ಐಸ್ ಮಾತ್ರನೇ ಇಪ್ಪುನ ಧ್ರುವ ಪ್ರದೇಶಲೆಗ್ಲ ತೋಜಿದ್ ಬರ್ಪುಂಡು ನೆಕ್ ಕನ್ನಡಡ್ ಶೈವಲ ಅಂದ್ ಪನ್ಪೇರು ಬಾರಿ ಸಂಪುಡು ಆರ್ಕಟಿಕ್ ಪನ್ಪಿ ಜಾಗೆರ್ದು 85 ಡಿಗ್ರಿ ಸೆಂಟಿಗ್ರೇಡ್ ಬೆಚ್ಚ ಇಪ್ಪುನ ಬೆಚ್ಚ ನೀರದ ಬುಗ್ಗೆಲೆಡ್ಲ ಈ ಪಾಮಾಜಿದ ನಾನಾ ರೂಪಗಳು ತೋಜರು ತಿಪ್ಪುಡು ಇರೆ ಪೂ ದೈಂದ್ ತೋಜಂದೆ ಇತ್ತುಂಡಲ 40,000 ನಮೂನೆದ ಪಾಮಾಜಿಲೆನು ಗುರ್ತಪತ್ತದೇರು 1.5 ಲಕ್ಷದಲ ಹೆಚ್ಚನೆ ವಿಭಾಗ ಮಂತದೇರು ಈ ಪಾಮಾಜಿ ರೂಪದ ವಸ್ತು ಎಲ್ಲೆಲ್ಲ ಜೀವಿಲೆಗ್ ಬಂಜಿದ ಬಡವು ಗೊಂಜಿ ತೆನಸು ಮೀನೆಲೆಗ್ ಬದುಕೆರೆ ಒಂಜಿ ಸಾದಿ ಸಮುದ್ರಡುಪ್ಪುನ ಈ ಪಾಮಾಜಿಲೆರ್ದು ಅಯೋಡಿನ್ ತಯಾರು ಮಲ್ಪುವೆಗೆ ಕೆಂಪು ಬಣ್ಣದ ಪಾಮಾಜಿರ್ದು ಬೇಕರಿ ತೆನಸಲೆಗ್ ಕೃಷಿ ಉಪಕಾರ ಪಡಗೊಂಡಿರಂದಾಂಡ ಮಣ್ಣದ ಬಣ್ಣದ ಪಾಮಾಜಿರ್ದು ಪೇಂಟ್ ಐಸ್ ಕ್ರೀಮ್ ಚಾಕ್ಲೇಟ್ ತಯಾರು ಮಲ್ಪೆರೆ ಪ್ರಯೋಜನ ಪಡೆಪೆರು
ಜಪಾನಡ್ 4 ಫೈರಾ ಪನ್ಪಿ ಪುದರ್ದ ಪಾಮಾಜಿನ ಕೃಷಿ ಮಲ್ತದ ತಿನ್ಪೇರು. ಕೆಲವು ಜಾತಿದೇನ ನುಂಗಾದು ಜಾನುವಾರುಲೆಗ್ ಕೋರಿಲೆಗ್ ತಿನಿಯರೆ ಪಾಡುವೆರು. ನೀರ್ದ ಪರಿಪುಡು ಕೆಸರು ದಿಂಜಿದಿ ಕೆದುಕುಲೆಡು ಈ ಶೈವಲ ಅತ್ತಂಡ ಪಾಮಾಜಿದ ಜುವರಾಶಿ ಇತ್ತಂಡ ಒರಿನ ಸೂಕ್ಷ್ಮ ಜೀವಿಲೆನ ಬದುಕುಗಳ ಎಡ್ಡ ಗಾಳಿ ತಿಕ್ಕುಡುಗೆ. ಇಂಚ ನಮ್ಮ ಸಸಾರ ಮಲ್ಪುನ ಪಾಮಾಜಿಲ ನರಮಾನ್ಯಗತ್ತಂದೆ ಪಕ್ಕಿ ಪರಣೆಲೆಗಳ ಲೋಕೊರ್ಮೆ ಉಪಕಾರ ಮಲ್ತೊಂದುಂಡು ಪಂಡ ವಿಶೇಷನೇ ಸರಿ. ಈ ಪಾಮಾಜಿಡ್ದು ಚೂರು ಮಲ್ಲೆಡು ನೀರು ಇತ್ತಿನೈಟೆ ಮಾತ ಇಪ್ಪುನ ನನೊಂಜಿ ಜಾತಿ ಪಂಡ ಕಿರ್ಂಬಿ ಒಂದು ತೋಜರ ತಿಕ್ಕೊಂಡು ನೀರ್ ಇತ್ತಿನೈಟೆಲ್ಲ ಮಣ್ಣು ಅಂಚನೆ ರಡ್ಡು ನಮೂನೆದ ಜಾಗೆಡ್ಲ ಒಂದು ತೋಜರ ತಿಕ್ಕೊಂಡು ಕನ್ನಡೋಡು ನೆಕ್ ಹಾವಸೆ ಸಸ್ಯ ಅಂದ್ ಪನ್ಪೇರು. ನೆಟ್ಟಲ ಸುಮಾರು ಜಾತಿಲುಲ್ಲ 24 ಪ್ರಭೇದೊಲೆನ್ ಗುರ್ತಪತ್ತದೇರು. ಕೆಲವುದವು ಚಟ್ಟ ಚಟ್ಟ ಯಾದಿ ಇತ್ತಂಡ ಕೆಲವು ಪಾಲೆದ ಲೆಕ್ಕ ಇರೆಕುಲು ಇಪ್ಪುನ ನೆಟ್ಟು ದೈ ಬೇರು ಇರೆ ತೋಜಿದ ಬರ್ಪುಂಡು. ತೇವ ಇತ್ತಿನ ಗೋಡೆ ಮರತ ಚೋಲೆದೆಡೆಟ್ಟು ಬರೆಟ್ಟು ಪುಂಡೆಲು ಪುಂಡೆಲು ತುಯ್ಯರ ತಿಕ್ಕೊಂಡು ಪಾದೆ ಕಲ್ಲದ ಮಿತ್ತು ಬುಲೆಂಡ ಮಣ್ಣು ಉಂಡಾಯರೆ ಸಾಯ ಮಲ್ಪುಂಡು. ನೀರನ್ನು ಪತದೀಪುನ ಬೇಲೆಲ್ಲ ಮಲ್ಪುಂಡು. ಕನ್ನಡಡು ಜರಿಗಿಡಂದಲ ನೆನಲೆಪ್ಪುವೆರು. ನೆಡ್ದಾವರೆ ಕ್ರಿಂಬಿನ ಗುರ್ತಪತ್ಯರೆ ಸುಲಭ. ನೀರಿನ ಸಾಗಾವುನ ವಿಶೇಷ ಅಂಗಾಂಶಲು ಈ ಕಿರ್ಮಿ ಜಾತಿದ ದೈಕುಲೆಡು ಸಸ್ಯ ಸಾಮ್ರಾಜ್ಯಡೇ ಸುರುತ ಒಂದು ಸಂಶೋಧನೆಲು ಪನ್ಪ. ನೀರುಡೇ ಇಪ್ಪುನ ಪಾಮಾಜಿ ಬೊಕ್ಕ ಪೂವಾಪಿನ ದೈಕುಲೆನ ನಡುತವು ಈ ಕಿರ್ಮಿ. ಸುಮಾರು 150 ಮಿಲಿಯನ್ ವರ್ಷಲೆನ ಪಿರವುಡು ಭೂಮಿದ ಮಿತ್ತು ಈ ಕಿರ್ಮಿದ ಜಾತಿ ಪಂಡ ಹಾವಸೆ ಹಾರ್ಸ್ ಟೈಲ್ ಕ್ಲಬ್ ಮಾಸ್ ದೈಕುಲೆ ದಿಂಜಿದಿತ್ತುಳಿಗೆ. ಅಂಚಾದೆ ಆ ಕಾಲನು ಜರಿ ಗಿಡಕ್ಕೆ ಸಂಬಂಧಿಸಾಯಿನ ಕಾಲ ಅಂದು ಪನ್ಪೇರು. ಮರ್ಸಿಲಿಯಾ ಸಾಲ್ವೇನಿಯಾ ಅಜೋಲಾ ಕೂಡ ಈ ಸಾಲಿಗೆ ಸೇರುದು. ಅಡಿಯಾಟಂ ಪನ್ಪಿ ಜರಿಗಿಡತ್ತ ಇರೆ ನೆಲಕ್ಕೆ ತಾಗಂಡಾಂಡು ಅಲ್ಪನೆ ಬೇರು ಕೊರ್ದು ಪೊಸ ದೈ ಲಕುದುಂಟುಂಡು. ಅಂಚಾದೆ ನೆನ್ನು ವಾಕಿಂಗ್ ಫರ್ನ್ ಪನ್ಪೇರು. ಈ ದೈಕುಲೆನು ಸೋಕುಗಾದ ಗಲಸುವೇರು. ಇನಿ ನಮ ಉಪಯೋಗ ಮಂತೊಂದು ಪುಣ ಕಲ್ಲಿದ್ದಲು ಪೆಟ್ರೋಲಿಯಂ ಡೀಸೆಲ್ಗಳ ಆನಿದ ಕಾಲುಡು ಮಣ್ಣದ ಅಡಿக்கு ಬೂರುದಿ ಈ ಕಿರ್ಮಿ ಜಾತಿದ ದೈಕುಲೆ ಕಾರಣಂದು ತೆರೆದು ಬೈದನು. ನಮ ತೂಪುಂಡ ಪೂ ಪರ್ಂದು ಆಪುನಂಚಿತ್ತಿನ ದೈಕುಲನಂಚಿ ತೂವೋಡು. ನೆಟ್ಟು ಎನಿಪುಗು ತಿಕ್ಕಂದಿನಾದ ಜಾತಿಲೆನ್ನು ತೂವೋಡು. ನೆಟ್ಟು ನಮ್ಮ ರಡ್ಡು ಜಾತಿನ ವಿಶೇಷವಾದ ಗಮನಿಸಂಡ ಒಂಜಿ ಪರಂದದ ಉಲೈಡು ಬಿತ್ತಿ ಇತ್ತಿನಾಂಡ ಬೊಕ್ಕೊಂಜಿ ಕೋಡು ಅತ್ತನ ಬಜಿ ಚೋಲಿ ಮಾತ್ರನೇ ಇಪ್ಪು ನಂಚಿತ್ತಿನ ಬಿತ್ತನ ಪಡೆ ನಂಚಿತ್ತಿನ ದೈಕುಲು. ಕನ್ನಡದ ನೆನ್ನೆ ಆವೃತ ಬೀಜ ಸಸ್ಯ ಬೊಕ್ಕ ಅನಾವೃತ ಬೀಜ ಸಸ್ಯ ಅಂದ ಲೆಪ್ಪುವೇರು. ನೆನ್ನ ಗುರ್ತ ಮಲ್ತದ್ದು ದಾಯಗ ಇಂಚ ಪಂಡೇರಂದು ತೆಪಾದ ವಿಜ್ಞಾನಿ ಜಾನ್ ರೇ ಪನ್ಪಿ ಬ್ರಿಟಿಷ್ ಸಸ್ಯ ವಿಜ್ಞಾನಿ. ಕಂಡ ತೋಟ ಉದ್ಯಾನಲಡು ಮಾತ ಓಲು ತುಂಡಲ ಈ ಪರಂದದ ಉಲೈ ಬಿತ್ತು ಇಪ್ಪುನ ದೈ ಮರ ಬೂರುಳೆನ ತೂವಲಿ ಜಾಸ್ತಿ ಬುಲೆಟ್ ಪಡೆತಿ ಸಸ್ಯ ವರ್ಗ ಪಂಡ ಒಂದುವೆ. ರಡ್ಡರೆ ಲಕ್ಷ ಪ್ರಭೇದಲು ಈ ಆವೃತ ಬೀಜ ಸಸ್ಯದ ಜಾತಿಡುಂಡುಗೆ. ಮಲ್ಲ ನೀರ್ದ ಸಾಗರಲೆನ್ನು ಬುಡುಂಡ ಭೂಮಿದ ಮಿತ್ತು ವಾ ಉಷ್ಣ ಗಾಳಿ ಮಣ್ಣಿಡ್ಲ ಬೊಳೆಪಿ ಜಾತಿ ಉಂಡು. ಮರಕುಲೆನ ಮಿತ್ತಿಡು ಕೆದು ಸುದೆ ಪೊಯ್ಯದನೇ ಊರುಡ್ಲ ನೆನ್ನ ತೂವಲಿ. 5 ಮಿಲಿಮೀಟರ್ ಸ್ವಲ್ಪ ಮೀಟರ್ ಎತ್ತರ ಮುಟ್ಟದ ದೈ ಮರನ ತೂವಲಿಗೆ. ನೆಟ್ಟು ಪುದೆಲು ಬೂರು ಮರಕುಲು ಸೇರ್ದ. ಈ ಜಾತಿದ ಸುರುತ ಲಕ್ಷಣ ಪಂಡ ಒಂದು ಮಾತ ಪೂಪೋಪನ ಸಂತಾನಲು. ಸಂತಾನೋತ್ಪತ್ತಿ ಮಲ್ಪುನ ಭಾಗನೇ ಪುರ್ಪ ಮಾತ್ರತ್ತು ಗೆಲ್ಲು ಕಂಡೆಲೆಡ್ದಲ ಸಂತಾನ ಮುಂದೆರ್ ಸಾವು. ನೆಟ್ಟು ರಡ್ಡು ಜಾತಿ ಉಂಡು. ಒಂಜಿ ಏಕದಳ ಸಸ್ಯ ಬೊಕ್ಕೊಂಜಿ ದ್ವಿದಳ ಸಸ್ಯ ಅಂದ ಪನ್ಪೇರು. ವಾ ದೈತ ಬಿತ್ತನ ರಡ್ಡು ಎಸಳಾದ ಮಲ್ಪರೆ ಸಾಧ್ಯನ ಅವು ದ್ವಿದಳ. ವಾ ದೈತ ಬಿತ್ತನ ರಡ್ಡು ಭಾಗ ಮಲ್ಪರ ಪೂಜ ಅವು ಏಕದಳ ಅಂದ ಲೆಪ್ಪುವೇರು. ಅಂಚಾಂಡ ಬೀಜ ನೇಟ ಏಕದಳನ ದ್ವಿದಳನ ಅಂದ ಪನ್ಯರನೆ ಸಾಧ್ಯಜ್ಜ ಅಂದ ಕೇಂಡ ಅವಿಕಲ ಸುಮಾರು ರೀತಿದ ಪರಿಹಾರಲೇನೆ ನಾಡ್ದು ಬತ್ತದೇರು. ಬೀಜದ ಉಲೈ ಬೇಲೆ ಇತ್ತಿನ ದೈಬೂರು ಮರಕುಲೆ ಬಿತ್ತಲೇನು ಏಕದಳ ಅಂದ ಪನ್ಪೇರು.
ಬೇಳೆ ಇಜ್ಜಾನಿನ ದೈಪೂರು ಮರಕುಲೆನ ಇರೆಟ್ ನರಂಬು ಸಮಾನಾಂತರವಾದೇ ಇಪ್ಪುಡು. ನೆಕ್ ಸುಲಭದ ಉದಾಹರಣೆಯಿಂದ ಪಂಡ ತಾರಯಿ, ಬಜ್ಜೆಯಿ, ಬಾರ್, ಗೋಧಿ ಇಂಚ ನೆತ್ತ ಇರೆನ್ ಕೊಡಿರ್ದು ಕಡೆ ಮುಟ್ಟ ಒಂಜೇ ಲೆಕ್ಕ ಪರಿಪರ ಸಾಧ್ಯ ಆಪುಂಡು. ಈ ಜಾತಿದ ದೈ ಮರಕುಲೆಡ್ ತಾಯಿ ಬೇರು ಇಪ್ಪುಜಿ ಕುದ್ಯ ಕುದ್ಯ ಬೇರದ ರಾಶಿ ಸುತ್ತಲ ಇಪ್ಪುಂಡು. ತಾಯಿ ಬೇರು ಇಜ್ಜಾಂದಿ ನಡೆದ ಅವರೆ ಎಲ್ಲೆಲ್ಲ ಗಾಳಿ ಬತ್ತಂಡಲ ಈ ಮರಕುಲು ಮಗುರುನ ಜಾಸ್ತಿ. ಮರಕುಲಿನ ಉಲೈ ತಿರ್ಲು ತೆರ್ಬೆದಂಚೆನೆ ಇಪ್ಪುಂಡು. ಕಂಡಿ ಬಾಕಿಲ ಮಲ್ಪರೆ ಸಾಧ್ಯ ಒಂದು. ಹೂ ಅರಲಿನಗ ಮೂಜಿ ಆಜಿ ಪದರಾಡು ಎಸಳೆ ಇಪ್ಪು. ಕಾಯಿ ಮುಂಗೆ ಬಂದಾಗ ದೈ ಮಾತ್ರ ಮಿತ್ತು ಬತ್ತದು ಬರುವತ್ತಂದೆ ಬಿತ್ತು ಮಣ್ಣು ತಡಿಟೇ ಉರಿಯುಡು. ಅಂಡ ವಾ ಬಿತ್ತುದುಲೈಡು ಬೇಳೆ ಉಂಡ ಆ ದೈ ಬೂರು ಮರಕುಲೆನ ಇರೆಟ್ ನರಂಬು ಬಲೆತಲೆ ಕೈಪುಡು. ಇರೆನ್ ಪರಿಪುನಗ ಅಡ್ಡಾದಿಟ್ಟಿಯಾದ ಪರಿಪುಡು. ಉದಾಹರಣೆಗೆ ತೊಗರಿ ಬೇಳೆ, ಲತ್ತನೆ, ಬೆಂಡೆಕಾಯಿ, ಕುಕ್ಕು, ಬೆಲಕಾಯಿ, ಬೀಜ ಇಂಚ ಏತ ದೈಕುಲ್ಲ ನಮ್ಮ ಸುತ್ತಡುಲ್ಲ. ನೆಕ್ಕ ಮಾತ ತಾಯಿ ಬೇರುಂಡು. ಕಂಗ್ ಗಾಳಿಗೆ ಮಗರು ನಂಚ ಕುಕ್ಕುದ ಮರ ಮಗರಂದು ಮರತ ಉಲೈಡು ಉಂಗಿಲದ ಲೆಕ್ಕ ವ್ಯವಸ್ಥಿತವಾದ ಅಂಗಾಂಶಲು ಬುಳೆ ಒಂದು ಪೋಪುಡು. ಅಂಚಾದು ಪ್ರಾಯ ದಿಂಜಿನಗ ತಿರ್ಲಿ ದಿಂಜಿದುಪ್ಪುಂಡು ಹಿರಿಯಕುಲು ಮರತ ಪ್ರಾಯನು ಲೆಕ್ಕ ಪಾಡೊಂದಿತ್ತೇರು. ಲತ್ತು ಮರತ ಉಲೈ ಬೊಲುಂಬು ಮಾತ್ರ ಇಪ್ಪುನಿ ಪಂಡು ತಿರ್ಲು ಬುಲೆದು ಜೀಂದ ಅರ್ಥ. ನೆತ್ತ ಪೂತ ಎಸಳಿಡ್ಲ ಅಂಚೆನೆ ನಾಲು ಎನಮ ಪದ್ರಾಡು ಪತ್ತ ಪತ್ತು ಇಂಚ ಎಸಳಲುಪ್ಪುವ. ಈತ ನೆಟ್ಟ 205 ಕುಟುಂಬಲೆಡ್ ಇರುವ 1000 ನಾಡು ಪತ್ತಿರು. 31 ಕುಟುಂಬಲೆಡ್ 55,000 ಪ್ರಭೇದಗಳು ಏಕದಳ ಸಸ್ಯಲೆಡ್ ವಿಂಗಡಣೆ ಆತಡು. ಈ ಸಸ್ಯ ಜಾತಿಡ್ ನನೊಂದು ಚೋದ್ಯದ ಸಂಘ ಮೂಲಂಗಿ, ಬೀಟ್ರೂಟು, ಕೆರೆಂಗ್ ಮಾತ ನಮ್ಮ ದಿನನ ತೂಪುನವು. ಮುಲ್ಪ ಬೇರಲೆಡ್ ಬಾಕಿ ಬೇರಲೆಡ್ದು ಈ ಕಂಡೆಲು ದಪ್ಪ ಇಪ್ಪುವ. ದೈ ಬೂರುಲು ತನ್ಕುಲೆಗ್ ಅಗತ್ಯ ಬೂರ್ನಗ ಈ ಕಂಡೆದ ರೂಪೊಡಿತ್ತಿ ಬೇರಲೆಡ್ ದಾಸ್ತಾನು ಮಲ್ತದೀತಿ ತೆನಸನ ತಿನ್ಪ. ಹೊಸ ಸಂತಾನಗು ಸುರುತ ಬುಲೆಚಿಲುಗಲ ಕಂಡೆಡಿತ್ತಿ ಶಕ್ತಿ ಸಾಕಾಯಿ ಕುರ್ಪುಂಡು. ಶುಂಠಿ, ಮಂಜಲ್, ಕೂವೆ, ಆರಟ, ಬಟಾಟೆ ದಂಚಿತ್ತಿ ದೈಕುಲೆ ಕಂಡೆಲು ತನ್ನ ಸಂತಾನನು ಮುಂದೆರ್ಸಾಯರಂದೇ ಇತ್ತಿನವು. ತನ್ನ ಬುಲೆಚಿಲಿಗೆ ಸರಿಯಾಪುನ ಗಾಳಿ, ನೀರು, ದೊಂಬು, ಬೂರ್ನೇಟ ಮನಿ ಪಂದೆ ಕುಲ್ಲುದು ತನಕ ಬೋಡಾಯಿ ಲೆಕ್ಕ ಪರಿಸ್ಥಿತಿ ಕೈಗೂಡುನಗ ತೆಗಲೆ ಬತ್ತದು ಬದುಕು ಮುಂದೆರ್ಸಾವುನವು ಮಲ್ಲ ಮಹಿಮೆನೆ ಅತ್ತ. ಅವಿಟ್ ಪಿದಡುನ ಮುಂಗೆಲು ಬೆತೆ ಬೇತೆ ದೈಕುಲಾಪುನವು ಆತ ಶಕ್ತಿ ಆ ಕಂಡೆಡು ಇಪ್ಪುನವು ಒಂದು ವಿಶೇಷನೇ ಸರಿ. ಕಳ್ಳಿ ಜಾತಿದ ದೈಕುಲು ತನ್ನ ಬದುಕಿಗೆ ಬೋಡಾಯಿ ಮಾತ ನೀರು ತೆನಸು ತಿಕ್ಕಂದಿನಲ್ಪ ಒಯ್ತಾ ಪತ್ತೋಡು ಪಂತೋಡು ಬದುಕೊಡಾಪುಡು. ಮಾತ ದೈಕುಲ ಲೆಕ್ಕ ಇರೆ ಇತ್ತಂಡ ಬದುಕ ಕಷ್ಟಾವು. ಅಂಚಾದು ಇರೆನ್ ಅಡಗೇ ರೂಪ ಬದಲ್ತದು ಮುಳ್ಳುದ ರೂಪಡು ಐತ ಮಲ್ತೊನ್ವ. ಅವಕ್ಕಿತ್ತೆ ನೀರನ್ನು ಒರಿತೊನರೆ ಸಾಧ್ಯ ಆಪುಡು. ದಂಡಡು ನೀರು ಬೊಕ್ಕ ತೆನಸಿನ ದಿಂಜ ಸಮಯ ಗಲಸರೆ ಜೀವನ ದೆಪ್ಪರೆ ಸಾಧ್ಯ ಆಪುಡು. ಈ ಮಾತ ಚಾತುರ್ಪುಲು ನಮ್ಮ ಮಣ್ಣದ ದೈ ಬೂರು ಮರಕಲೆ ಪೊರ್ಲುನು ಬೊಕ್ಕ ಬೆಕ್ಕಸಾದ ತೂಪುನಂಚ ನಮ್ಮ ಪ್ರಕೃತಿ ಮಲ್ತದುಂಡು. ಕೆಲವು ಕಳ್ಳಿದ ಜಾತಿದ ದೈಕುಲೆಡ್ ಇರೇನ ನಡುಂಡ ಯಾವು ಹೊಸ ದೈ ನಿಗತ್ತು ಬರ್ಪುಡು. ನೆಕ್ಕೊಂಜಿ ಪೊರ್ಲುದ ಉದಾಹರಣೆ ಬ್ರಹ್ಮ ಕಮಲ. 10-11 ಗಂಟೆ ರಾತ್ರಿಗ್ ಅರಳುನ ಆ ಬೊತ್ತು ಪೂತ ಪೊರ್ಲುನು ತೂಂಡ ಎತೆ ಮದತದ ಕುಲುನ ಪೊರ್ತುಂದೇ ಆಪುಡು. ಅವೆತ್ತ ಎಸಲದ ರೂಪ, ಆ ಬಣ್ಣ, ಆ ಪುರ್ಪದ ಮುಗುರು ತೆಲಿಕೆ ತುಂಬು ನೆರೆ ತೀರಂದೆ ಬಗ್ಗುನ ಇರೆತನೇ ಮಾಲೆ ಆದುಪ್ಪುನಂಚಿತ್ತಿನ ಆ ದೈನ ತುನಗ ದೇವರೆ ಮದಿಪುಗು ಏರ್ಲ ತಲೆ ತಗ್ಗ ಒಡೆ. ಕಾಡು ಬಸಳೆದವು ನನಂಜಿ ರೂಪ. ಶಾಲೆಗೆ ಪೋನಗ ಕಾಡು ಬಸಳೆದ ಇರೇನು ಬೂಕು ಜಡಿಟ್ಟು ದೀವಂದಿನಕಲು ಬಹುಶಃ ಪಿರವುದ ಕಾಲುಡು ಬಾರಿ ಕಮ್ಮಿಂದೇ ಪನುಲಿ. ಬೂಕುದ ಉಲ್ಲೈ ಕುಲ್ಲುದಿ ಬೆಚ್ಚಗು ಇರೆತ ಸಂದು ಸಂದಲೆಡ್ ಮಾತ ಬೇರು ಸುರುಕು ತೋಜಿದು ಬತ್ತದು ಮಾತ ಸಂದಲೆಡ್ಲ ದೈಕುಲು ಮೂರುನ ತೂಂಡ ವಿಚಿತ್ರಂದೇ ತೋಜುಡು. ಆ ಇರೇನು ಪತೊಂದು ಒರಿಯ ಗೊರಿ ನಿನ್ನ ಇರಟಿಯತ ಕಿನ್ನಿ ಮೂಡುದುನು ನಿನ್ನ ಇರಟಿಯತ ಕಿನ್ನು ಮೂಡುದುನು ಲೆಕ್ಕವು ಒಂಜಿ ಕುಶಾಲದ ಸಂಗತಿಯಾಗಿದ್ದನು.
ಇತ್ತೆದ ಜೋಕ್ಲೆಗ್ ಆ ಒಂಜಿ ಪೊರ್ಲು ಪೊಲಿಕೆದ ದಿನಕುಲೆ ಇಜ್ಜಿಂದ್ ಪನುಲಿ ನಾಚಿಗೆದ ಮುಳ್ಳು ಕೊಟ್ಟೆ ಮುಳ್ಳು ಚೀ ಮುಳ್ಳುದ ಚಿತ್ತಿ ದೈಕುಲೆನ್ ಮುಳ್ಳುದ ಪೋಡಿಗೆಡೆ ಏರ್ಲ ಮುಟ್ಟ್ಯರಿಜ್ಜಿ ನೈಸನಂಗ್ ಆಕಿರೆದ ಇರೆಬೂರು ಕೋಡು ಮುಟ್ಟುಂಡ ಯಾರು ಕಿರುಂಬ್ಯರೆ ಸುರು ಸೂಬರಿಯರೆ ಸುರುವಾವು ಬೆದರದ ಪೊಣ್ಣಗ್ ಕಿಟಿತ್ತರವಕೆಂದು ಒಂಜಿ ನರಿಪು ಕತೆ ನೆತ್ತ ಉತ್ತರ ಪೆರಂಗಿಲಕಾಯಿ ಈ ಪೆರಂಗಿಲಕಾಯಿ ಬಾರಿ ವಿಚಿತ್ರದ ದೈಯತ್ತೆ ದೈ ದೈತ ಮಿತ್ ಕಾಯಿ ಕಾಯ್ದ ಮಿತ್ ದೈ ಉಂದುಲ ನೆಕ್ಕೆ ಪನ್ಪುನ ಒಂಜಿ ಕತೆ ತನ್ನ ಸಂತಾನ ಮುಂದರ್ಸಾಯರೆ ತಾನೇ ಒಂಜಿ ಪರಂದಿನ ಉಟ್ಟಾರ್ನೆ ಮಂತದು ಐತ ಜುಟ್ಟುಗು ಕುಡೊಂಜಿ ರಡ್ಡ್ ದೈನ್ ಕುಲ್ಲಾವುನ ಬುದ್ಧಿಯಂತಿಕೆ ಸಾಮಾನ್ಯದ ವತ್ತು ಮುಂದೇ ಜಾತಿಗೆ ಸೇರ್ದಿ ದಡ್ಪಲೆ ತನ್ನ ತಿಗಲಿಡ್ ಕೊಡಿ ಮರತಲೆಕ ಕಮ್ಮಲಕ್ಕಾದು ಅವೆತ ಕೊಡಿಟ್ಟು ಪೂ ಅರಲಾದು ತಿನ್ನಿ ದಡ್ಪಲೆಲು ಮಿತ್ತೇ ಪುಟುದು ನೆಲಕ್ ಬುರ್ದು ಹೊಸ ದೈಕುಲಾನಗ ಅಪ್ಪೆ ದೈ ನಾನ ಏನಡ್ದು ದಾಲ ತೀರಂದೆಂದು ಮಣಿಪಂದೆ ಕೊಲ್ಲುನು ನೀರುಳ್ಳಿ ಬೆಳ್ಳುಳ್ಳಿ ಕ್ಯಾಬೇಜ್ ಇಂಚ ಒಂಜತ್ತು ರಡ್ಡತ್ತು ನಾನಾ ನಮುನೆದ ವಿಚಿತ್ರಳೆನು ಪತ್ತೊಂದುನ ದೈಕುಲೆನು ನಮ ತೂವಲಿ ತನ್ನ ಇರಕುಲೆನೇ ಬೊಂದು ಬಣ್ಣೋಡು ಮುಟ್ಟಾರ್ನೆ ಒಂದು ಮೇಳ ಕಟ್ಟುನ ಒಳ್ಳೆ ತಪ್ಪು ತನ್ನ ಮುದೆಲೆಗ್ ವಾ ದೈಲ್ನ ಪುಟ್ಟೆರೆ ಬುಡಯಿಂದ ಕಾಪುನ ಗಾಳಿ ಅಕೇಶಿಯ ಮರಕುಲು ಕಿನ್ಯ ಪಾಂತೆಲಿನ ಕಪ್ಪೆ ಬಿಜಿಲಿನ ತಿಂದದು ಬದುಕುನ ಹೂಜಿ ದ್ರಾಕ್ಷರ ದಂಚಿತ್ತಿ ದೈಕುಲು ಪೇರು ಪರಿಪುನ ಕನಪಡೆ ತೇರದ ಮರಕುಲು ಅಮಲಾಪು ನಂಚಿತ್ತಿ ರಸ ಕೊರ್ಪಿ ಈಂದು ತಾರಿ ತಾರೆಲು ವಿಶೇಷನೇ ದಿಂಜಿದಿ ಹುಗೆರೆ ಕೊಕ್ಕೈನ ಅಮಲನೇ ಪುಟ್ಟಾವನು ಅಂಚೆನೆ ಕೆಲವು ಭಯಂಕರ ಕೈಪೆ ದಿಂಜಿದಿ ದೈ ಮರಕುಲು ಉದಾಹರಣೆಗೆ ಕಿರಾತ ಕಡ್ಡಿ ಕೈಬೇವು ಕಾಯರು ಕಂಚಾಲು ಒಂದು ಮಾತಲ ತನ್ನನ್ನು ಏರ್ಲ ಮುಟ್ಟೆರ ಬಲ್ಲಿ ಏರ್ಲ ತಿನ್ನೆರ ಬಲ್ಲಿ ಇಂಚ ತನ್ನ ರಕ್ಷಣೆಗಾದೆ ಮಲ್ತೊಂದು ಪುನಃ ಚಾತುರ್ಪುದ ಗೊಬ್ಬುಲು ಕೆಲವು ದೈಕುಲೆನ ಪರಂದು ಬಾರಿ ರುಚಿ ಗೋಂಕು ಅವಟೊಂಜಿ ವಿಚಿತ್ರಂದೇ ಪನುಲಿ ಬೀಜ ಪಿದೈಡು ಇತ್ತದು ಪರಂದು ಪೇತೆನೆ ಆದ್ರೂ ಅಂಟದಿಪ್ಪುದು ಎಕ್ಕ ಇದ್ಲೆ ಬೋವುದಂಚಿತ್ತಿ ಬೀಜಲೆಗ್ ಮೀಸೆ ರೆಕ್ಕೆ ಮಾತ ಇತ್ತದು ರಾವೊಂದು ಪೊದು ದೂರ ದೂರ ಕೊಡಿಪರೆ ಸಾಧ್ಯ ಆಪುಲು ಪನುಲಿದ ಮರ ಬಾರೆ ಕೈಲು ಪಾಡಂಡ ಪೂ ಬುಡುಂಡ ಸಯ್ಯರ ತಯಾರಾತಂದೇ ಲೆಕ್ಕ ಪೆಳಕೈ ಪೆಜಕೈ ಕುದನೆ ಬದನೆಲೆಡು ಬೀಜದನೇ ರಾಸಿ ಈ ಸಸ್ಯ ಲೋಕ ನಮ್ಮ ಬದುಕಿಗೆ ಬಣ್ಣ ದಿಂಜಾದೆಂದು ಪಂಡ ತಪ್ಪತ್ತು ವಾ ನರಮಾನಿಲ ವಾ ಪ್ರಾಣಿ ಮುರ್ಗಲ ಈ ದೈಪೂರ್ ಮರಕುಲೆ ನಾವಡು ಅತ್ತಂಡ ಅವೆತ್ತ ಸಂಪತ್ತ ನಾವಡು ಬುಡ್ತು ಬದುಕಿರ ಸಾಧಿ ಜಾತಿಜ್ಜಿ ಅಂಚೆನೆ ಈ ದೈಕುಲಡೆತ್ತಿನಾತ ಜಾತಿ ಪ್ರಾಣಿ ವರ್ಗಲಡಿಜ್ಜಿ ಮೂಲು ಒಂಜರ್ದೊಂಜಿ ಸೋಜಿಗ ಸಸ್ಯ ಜೀವಕೋಶಡುಪ್ಪುನ ಜೀವಧಾತುಡು ಆಂಥೋಸಿಯನ್ ಪನ್ಪಿ ವರ್ಣ ವಸ್ತು ಸೇರೊಂದಿಪ್ಪುಡು ಒಂದು ಪುರ್ಪೊಲೆಗ್ ಕೆಂಪು ನೀಲಿ ನೇರಳೆ ಇಂಚಿತ್ತಿ ಬಣ್ಣ ಕೊರ್ಪುಂಡು ನೆಟ್ಟುಪ್ಪುನ ಕೆರೋಟಿನಾಯ್ಡ್ ಪನ್ಪಿ ವರ್ಣಕ ಲಿಂಬೆ ಪುಲಿತ ಮಂಜಲ್ ಬಣ್ಣಡ್ದು ಟೊಮೆಟೊದ ಕೆಂಪು ಬಣ್ಣ ಮುಟ್ಟ ಬಣ್ಣೊಲೆನ ಕೊರ್ಪುನ ಬೇಲೆ ಮಲ್ಪುಡು ತಾವರೆ ನೈದಿಲೆ ಟ್ಯೂಲಿಪ್ ಪುರ್ಪೊಲು ಪಗಿಲ್ ಅರಳದು ರಾತ್ರೆ ಮುದ್ದೆ ಆಪುಡು ಬ್ರಹ್ಮ ಕಮಲ ಜಾಜಿ ಬಯ್ಯ ಮಲ್ಲಿಗೆ ಕತ್ತಲಾನಗ ಅತ್ತಡ ರಾತ್ರಿಡ್ ಅರಳದು ಬೊಲ್ಪಾನಗ ತನ್ನ ತೇಜಸ್ಸರೇ ಕಳೆ ಉಂಡು ಸೂರ್ಯಕಾಂತಿ ದಪ್ಪು ಸೂರ್ಯನೇ ತೂದು ತಿರ್ಗುಂಡು ಉಷ್ಣ ಬುಕ್ಕ ಬೊಲ್ಪುದ ಪ್ರಭಾವಕ್ಕೂ ದೈಕುಲು ಪ್ರತಿಕ್ರಿಯೆ ಕೊರ್ಪಂದು ವಿಜ್ಞಾನಿಲು ನಾಡುಪತ್ತದಿರು ಒಂಜಿ ಪ್ರಾಣಿನ ಕೆರಿಯರ ಪೊಂಡ ಅವೇತು ಪೋಡಿವನ ದೈಬೂರುಲ ಅಂಚೆನೆ ಪೋಡಿವಗೆ ನಂಕ್ ಗೋಚರ ಆಯ್ಚಿಂಡಲ ಕತ್ತಿ ಪತ್ತೊಂದು ಇರೆ ಬೇರು ಗೆಲ್ಲು ಕಡ್ಪರೆ ಆ ದೈತ ಮುದೆಲಿಗೆ ಪೋಣುಂದಾಂಡ ಅವು ವಿಶೇಷವಾದ ರಾಸಾಯನಿಕ ವಸ್ತುನ ಬಿಡುಗಡೆ ಮಲ್ಪುಡು ವಿಜ್ಞಾನಿಲು ನಾಡುಪತ್ತದಿರು ಸರ್ ಜಗದೀಶ್ ಚಂದ್ರ ಬೋಸ್ ಸಸ್ಯಲಿನ ಸೂಕ್ಷ್ಮ ಸಂವೇದನೆಲು ಗುರುತಿಸವುನ ಒಂಜಿ ಸಂಶೋಧನೆನು ಮಲ್ತದು ರೆಸೋನೆಂಟ್ ರೆಕಾರ್ಡರ್ ಪನ್ಪಿನ ಉಪಕರಣನ ನಾಡುಪತ್ತದಿರು ಮೇರೆನ ಸಸ್ಯಗಳ ಮಿಡಿತ ಅತ್ತಂಡ ಪಲ್ಸೇಷನ್ ಥಿಯರಿ ಜಗತ್ತದ ವಿಜ್ಞಾನಿಲೆನ ಗಮನಡು ಮಲ್ಲ ಸಾಧನೆ ಆರೆ ಸ್ಥಾಪನೆ ಮಲ್ತಿನ ಬೋಸ್ ಇನ್ಸ್ಟಿಟ್ಯೂಟ್ ಸಸ್ಯ ಸಂಶೋಧನೆದ ಮುಡಿಪಾದ ಮಲ್ತಿನ ಚಿತ್ತಿನ ಸಂಸ್ಥೆ
ಸಮುದ್ರದ ಪಾಮಜಿ ಪಂಡ ಶೈವಲ ಅನಿಟಾ ಬ್ಯುಲೇರಿಯಾ ಒಂದು ಒಂಜೇ ಒಂಜಿ ಜೀವಕೋಶದ ತಯಾರಾಯಿನ ಜೀವ ನೆನ್ನ ಮರ್ಮೈಡ್ಸ್ ಗ್ಲಾಸ್ ಪಂದ್ ಪನ್ಪೇರು 5 ಸೆಂಟಿಮೀಟರ್ 7 ಸೆಂಟಿಮೀಟರ್ ಮುಟ್ಟ ಮಲ್ಲೆ ಇಪ್ಪುಡು ಸೂಕ್ಷ್ಮ ದರ್ಶಕದ ಸಾಯನೆ ಇಜ್ಜಾಂದೆ ತುಯರಾಪುನ ಒಂಜಿ ಏಕೈಕ ಏಕಕೋಶ ಜೀವಿ ಉಂದು ಒಂಜೇ ಜೀವಕೋಶ ಉಂದು ಸಮಶೀತೋಷ್ಣ ವಲಯದ ಸಮುದ್ರಲೆಡ್ ಹೆಚ್ಚ ಗುಂಡಿ ಇಜ್ಜಂದೆ ಜಾಗೆಲೆಡ್ ನೀರು ದಡಿಟ್ ಎತ್ತರದ ಪಾದಲನ ಮಿತ್ತಡಲ ತುಯರ ದಿಕ್ಕುನವು ತುಯರೆ ಎಲ್ಲೆ ಲಾಂಬುದ ಲೆಕ್ಕಂತಿನವು ಬೇರು ದಂಡು ತೊಪ್ಪಿದಂಚ ಮೂಜಿ ಭಾಗಲು ನೆತ್ತ ದಂಡಿನ ತುಂಡು ಮಲ್ತಂಡ ಕೆಲವೇ ದಿರಟ್ಟ ತೆಗೆಲ್ದು ರಡ್ಡು ಪೊಸ ದೈಕುಲಾಪುಡು ಒಂಜಿ ಏಕಕೋಶ ಸಸ್ಯ ಜಾತಿದ ಜೀವಿ ತುಂಡಾಂಡ ಕೂಡ ರಡ್ಡು ಭಾಗಲ ಬದುಕು ನೆಂಚಾಂದ್ ಜರ್ಮನಿದ ಹ್ಯಾಮರ್ಲಿಂಗ್ ಬೊಕ್ಕ ಬ್ರೇಕ್ಸ್ ಪ್ರಯೋಗ ಮಂತದ್ ಜೀವಕೋಶಲನ ನಿಯಂತ್ರಣ ಕೇಂದ್ರ ನ್ಯೂಕ್ಲಿಯಸ್ ಎಂದು ನಾಡು ಪತ್ತಿಯರು 1 ಮೀಟರ್ ಸುತ್ತಳತೆದ ಮಾತ್ರ ತಂದೆ 7.9 ಕಿಲೋ ತೂಕದ ರಫ್ಲೇಸಿಯಾ ಪನ್ಪಿ ಪೂ ಸಸ್ಯ ಜಗತ್ತದ ಬೊಕ್ಕೊಂಜಿ ಸೋಜಿಗ ಈಸ್ಟ್ ಇಂಡಿಯಾ ಕಂಪನಿದ ಸ್ವಾಮ್ ಫೋರ್ಡ್ ರಾಫಲ್ಸ್ ಪನ್ಪುನಾಯೆ ಸುರುಕು ಈ ಪೂತ ಗುರ್ತಪತ್ತಿನಾಯೆ ನೆನ್ನ ನಾಡ್ದು ರಫ್ಲೇಸಿಯಾ ಅಂದ ಪುದರಾದ್ 1828 ಬ್ರಿಟಿಷ್ ಸಸ್ಯ ವಿಜ್ಞಾನಿ ರಾಬರ್ಟ್ ಬ್ರೌನ್ ಲೆತ್ತೆ ಒಂದು ನಮ್ಮ ಕ್ಯಾಬೇಜ್ ದಂಚ ರೂಪುಡುಪ್ಪುನ ಪೂ ಒಂದು ಸ್ವಂತ ಬದುಕುನ ದಯ್ಯತ್ ಬಾರಿ ಮಲ್ಲ ದ್ರಾಕ್ಷಿದ ಬೂರುಗು ಬರ್ಪಿ ಬಂದಣಿಗೆ ದಂಚಿತ್ತಿ ದೈಟ್ ಸುಮಾರು 1.5 ವರ್ಷ ಪ್ರಾಯಾನಗ ಮುಖ್ಯ ಮೂಡುಂಡು ಅರಳದ 4 ದಿನ ಕರಿನಗ ಅಂಬಿದ ಮುದ್ದೆದಂಚ ತೋಜುಂಡು ಅರಳಿನಗ ಕೆಂಪು ಬಣ್ಣ ಇತ್ತದ ಕುರಿದಿನ ಮಾಸದಂಚಿತ್ತಿ ವಾಸನೆ ಅಂಚಾದ್ ನೆಕ್ ಶವ ಪುಷ್ಪಂದಲ ಪಂಪಿರಿಗೆ ಇವನಿ 5ನೇ ಎಸಳ ಅಂಡಲ ಎಸಳದ ಮೇಲ್ಡ್ ಗುಳ್ಳೆ ಗುಳ್ಳೆದ ಲೆಕ್ಕ ಮೂಡುದಿತ್ತದ ತುಯ್ಯರೆಲ ಪೊರ್ಲು ಕಳೆ ಒಂದಿನ ಪೂಂದೇ ಪನಡಿ ಪೂ ಬಾರಿ ಮಲ್ಲಂದ್ ಪುಗರ್ತೆ ಪಡೆವೊನ್ನಿ ಮಾತ್ರತ್ 4 ಮಿಲಿಯನ್ ಪಿತ್ ಪಂಡ ಗಸೆ ಗಸೆ ದಾತು ಮಲ್ಲವು ಒಂಜಿ ಪೂಡು ಉತ್ಪತ್ತಿಯಾಪುಣಿಗೆ ಅರ್ತಿದ ಮರನ ನಿಕುಲು ಮಾತಿರ್ಲ ತೂದಪ್ಪರು ಅವೆತ್ತ ಬೇರೆನ ಒಂಜಿ ಚೂರು ತುಂಡು ಮಲ್ತದ್ ಅವೆ ತಡಿಟ್ ಕತ್ತಲಾನಗ ಒಂಜಿ ಪಾತ್ರ ದಿಂಡ ಮನದಾನೆ ಕಾಂಡೆ ನೀರು ದಿಂಜಿ ತುಪ್ಪುಡು ಗುವಾನಿಯಾ ಪನ್ಪಿ ಮರತ ಗೆಲ್ಲನು ತುಂಡು ಮಲ್ತಂಡ 4 ನಿಮಿಷ ಮುಟ್ಟ ನೀರು ದಾರ ಕಟ್ಟದ ಚಪ್ಪುಡುಗೆ ಈ ನೀರಿಗ್ ಉಲ್ಲಾಸ ಕೊರ್ಪುನ ಶಕ್ತಿ ದೊಟ್ಟಿಗೆ ಮರ್ದದ ಗುಣಲಾ ಉಂಡು ಇಂಡಿಯನ್ ಟೆಲಿಗ್ರಾಫ್ ಸಸ್ಯ ಅಂದ್ ನಮ್ಮ ಮೂಡರಿಗಟ್ಟಡು ಒಂಜಿ ದೈನು ಗುರುತಿಸಾದೇರು 2 ಮೀಟರ್ ಎತ್ತರ ಬುಳಿಪುನ ಈ ದೈಕುಲೆಡ್ ಮಸ್ತ್ ಇರೆಕುಲು ಒಪ್ಪುವ ಮೂಜಿ ಮೂಜಿ ಇರೆಕುಲು ಒಟ್ಟಿಗೆ ಇಪ್ಪುನಂಚ ರಚನೆ ಆದುಂಡು ನೆಟ್ ನಡುತ ಇರೆ ಚೂರು ಮಲ್ಲವಂಡ ಬರಿತ ರಡ್ಡು ಇರೆ ಎಲ್ಯವು ವಿಶೇಷ ದಾನೆ ಕೇಂಡ ನಡುತ ಇರೆ ಪೆದುಕುಜಿ ಪಂಡ ಸ್ಥಿರವಾದೇ ಇಪ್ಪುಂಡವು ಬರಿತ ರಡ್ಡು ಕಿನ್ಯ ಇರೆಕುಲು ಮಿತ್ತು ತಿರ್ತು ಗಾಳಿಗೆ ಪೋಪ ಈ ರಡ್ಡು ಇರೆಕುಲು ಮಿತ್ತು ತಿರ್ತು ಪೋಪುನೆಕ್ ಒಂಜಿ ಕ್ರಮ ಉಂಡು ಆ ಒಂಜಿ ಸಮಯದ ನಿಗದಿಯಾದ ಇದೇ ಪೊರ್ತುಡು ಮಿತ್ತು ತಿರ್ತು ಪೋಪುನ ಏನ್ ಪಂಡದ ಕ್ರಮ ಒಂಜಿ ಇರೆ ತಿರ್ತು ಪೋದು ಮಿತ್ತು ಬರುಡಾಂಡ ಸರಿಯಾದ 2 ನಿಮಿಷ ಕಾಲುನು ದೆತೊಂಡು ಒಂಜಿ ಬರಿತ ಇರೆ ತಿರ್ತು ಪೋನಗ ನನೊಂಜಿ ಬರಿತ ಇರೆ ಮಿತ್ತು ಪೋವೊಂದುಪ್ಪುಂಡು ಕಾತದು ಕುಲ್ಲುದು ತೂಯಿನಕ್ಲೆಗ್ ಮಾತ್ರ ಈ ದೈ ತನ್ನ ಗುಟ್ಟುನು ಬುಡ್ತು ಕೊರುವತ್ತಾಂದೆ ಸೀದ ಪೋಪುನಾಯಗ ತೆರಿಯಂದೆ ಒಂದೊಂಜಿ ಅನೈಚ್ಛಿಕ ಚಲನೆ ಎಂದು ಗುರುತಿಸಾದಿರು ಎಕ್ಕದ ದೈತಂಚಿನ ಸ್ವಫೀಲಿಯಾ ಪನ್ಪಿನ ಕುದ್ಯದ ದೈಟ್ 30 ಸೆಂಟಿಮೀಟರ್ ಅಗೆಲದ ಮಲ್ಲ ಪೂವಾಪುಡು ಒಂದು ತುಯ್ಯರೆ ನಕ್ಷತ್ರ ಮೇನದಂಚ ಇತದ್ ಆಯ್ತ ಮಿತ್ ಕಂದು ಬಣ್ಣದ ಅಡ್ಡಡ್ಡ ಗೆರೆಕುಲು ಉಪ್ಪುವ ಪಚ್ಚೆ ಮಂಜಲು ಬೆರಕೆದ ಪೂತ ಎಸಳಲೆಗ್ ಈ ಅಡ್ಡಡ್ಡ ಗೆರೆಕುಲು ಕೀಟಲೆನು ತನ್ನಂಚಿಗ್ ಆಕರ್ಷಣೆ ಮಲ್ಪರೆ ಹೊಸ ರೂಪನೇ ಈ ಪೂ ಮಲ್ತೋನುಂಡು ಪ್ರಪಂಚಡು ಬಾರಿ ಮಲ್ಲ ಪೂತ ಗೊಂಚಿಲು ಕೊರಿಫಿ ಪನ್ಪಿ ಮರತ್ತವು ಬಲ ಈ ಮರಕುಲು ಮರುದ ಗಡಿ ಬಾಗುಡು ಈ ಮರಕುಲು 80 ಫೀಟ್ ಎತ್ತರ ಇತ್ತದು ಮರತ ಮುದಿಲ 4 ಫೀಟ್ ವ್ಯಾಸ ಇಪ್ಪುಂಡು ಈ ಮರಟ್ ಪೂ ಗೊಂಚಿಲಾದ ಇಪ್ಪುಂಡು ಪೂತ ಗೊಂಚಿಲು 20 ಫೀಟ್ ಉದ್ದ ಇದ್ದದು ಪಿರಮಿಡ್ ದಂಚ ತೋಜುಂಡು ಅಂಚಾದ ಪ್ರಪಂಚಡೆ ಮಲ್ಲ ಪೂತ ಗೊಂಚಿಲೆಂದು ಪುಗರ್ತೆ ಪಡೆತನು
ಕಲ್ಕತ್ತಾದ ರಾಷ್ಟ್ರೀಯ ಉದ್ಯಾನವನ ಇಪ್ಪುನ ಗೋಲದ ಮರ ಗಿನ್ನೆಸ್ ದಾಖಲೆ ಸೇರ್ದುಂಡು ದಾಯಂದಂಡ 16 ಹೆಕ್ಟೇರ್ ಇಡ್ಲ ಅದಕ್ಕೆ 5 ಹೆಚ್ಚಿಗೆ ಜಾಗೆಡ್ ಈ ಗೋಲಿದ ಮರ ಪರಡುದುಂಡು. ಬೆಂಗಳೂರುಡ್ಲ ಅಂಚನೆ ಆಂಧ್ರದ ಗುಟ್ಟಿ ಬಯಲು ಪನ್ಪಿ ಹಳ್ಳಿಡ್ಲ ಒಂಜಿ ಮಲ್ಲ ಗೋಲಿದ ಮರಕುಲು ಉಲ್ಲಾ ಪಂದ್ ನಮ ತೂತ ಕೇಂದ. ಹೆಲಿಕೈಸಂ ಪನ್ಪುನ ಮರ ಸಾಧಾರಣ ಎತ್ತರ ಬುಲಿಪುನವು ವಿಶೇಷತೆ ದಾದಂದ ಪಂಡ ಒಂದು ಕಡ್ಡಿದ ಲೆಕ್ಕ ಇಪ್ಪುನಿ ಗೇಣು ಬೊಂಜಿ ಗರಗಸದ ಚಿತ್ತಿ ಪತ್ತೆದ ಎರೆಕುಲು ಮಂಜಲು ಬೊಂತು ನೇರಳೆ ಗುಲಾಬಿ ಕೆಂಪು ಇಂಚ ನಾನಾ ರೀತಿದ ಎರೆಕುಲು. ಈ ಮರತ ಪೂ ಕೊಯ್ದು ಪೊರ್ಲುಗುಂದ ದೀವೊಂಡ 2 ವರ್ಷ ಕಾಲ ಬಾಡುಜಿಗೆ ಪಂಡ ನಮ್ಮ ನಂಬೋಡೆ ಆಪುಂಡು. ವಾ ನಮುನೆದ ಪರಿಮಳ ಅವಡು ವಾಸನೆ ಅವಡು ಈ ಪೂಕಿಜ್ಜಿಗೆ ಅಂಚಾದ್ ಬಾಟ್ಲಿ ದೆಕ್ಕೆರೆ ಗಲಸುನ ಬ್ರಷ್ ದಂಚ ಪೂತ ಗೊಂಚಿಲು ಕೊರ್ಪಿ ಮರತ ಪುದರೇ ಬಾಟಲಿ ಬ್ರಷ್ ನೆತ್ತ ಪೊರ್ಲು ಬೊಕ್ಕ ಪರಿಮಳಗೆ ಪ್ರಪಂಚಡು ಪುದರ್ ಪಡಿತಂಡು. 30 ಮೀಟರ್ ಎತ್ತರ ಆಪಿ ಈ ಮರಟ್ ಮುದೇಲದ ಚೋಲಿ ಬುಣ್ಯದಲೆ ಕೈಪುಡು. ನೀಲಗಿರಿ ಮರತ ಇರುತಂಚ ಎರೆಕುಲು ಇಪ್ಪುನ ಈ ಮರಟ್ ಪೂತ ಗೊಂಚಿಲು ದಿಂಜಿದುಪ್ಪುಡು. ಊರು ಪೂರ ಪರಿಮಳ ದಿಂಜಾವುನ ಈ ಮರ ವಿಶೇಷನೇ ಸರಿ. ಸಸ್ಯ ಜಗತ್ತದ ಪರಂದ್ ಬೀಜಲ ಬಾರಿ ಬಾರಿ ವಿಶೇಷತೆನೇ ಇತ್ತಿನವೆ. ನಾಣೀಲು ಸೂರ್ಯಕಾಂತಿ ತಾರಾಯಿ ಎಣ್ಮೆ ಪೊನ್ನೆ ನೈಕುಲಿ ಬೀಜ ನೆತ್ತ ಮಾತ ಎಣ್ಣೆನ ನಮ್ಮ ಹಿರಿಯಕುಲು ತೆತ್ತೊಂಡಿದ್ದೇರು. ಒಂಜೊಂಜಕ್ಕೆ ಒಂಜೊಂಜಿ ವಿಶೇಷ ಪರಿಮಳ ಬೊಕ್ಕ ಉಪಯೋಗಗಳು. ಕುಕ್ಕು ಬಾರಿ ಚೀಪೆ ಇತ್ತದು ಒಂಜೆ ಕುರಂಟ್ ಉಲ ಇತ್ತೆಂಡ ಪೇರಂಗಾಯಿಡ್ ಮಸ್ತ್ ಬಿತ್ತು. ಕುಕ್ಕು ಚಿಕ್ಕು ಇಂಚಿತ್ತಿ ನಾನಾ ರೂಪದ ಪರಂದಲಿನ ಮೂಲಕ ಪ್ರಾಣಿಲು ಬೀಜ ಪ್ರಸಾರ ಮಲ್ಪರೆ ಸಾಧ್ಯ ಆತಳು. ತಾರಾಯಿ ಒಂದು ವಿಶೇಷವಾಯಿನ ರಚನೆ. ತೆಪ್ಪುದುಲೈ ತಿಪ್ಪಿ ತಿಪ್ಪಿದ ಉಲೈ ತಾರಾಯಿ ನಡುಟೆ ಅಮೃತದಂಚಿತ್ತಿ ನೀರಿನ ತೂನಗ ಏರಾಂಡಲ ಸೃಷ್ಟಿಕರ್ತಗ ಕೈಮುಗಿಯೊಡಿ. ಭೂಮಿದ ಮಿತ್ತು ಪೊದಿದುಪ್ಪುನ ಈ ಪಚ್ಚೆ ಜೀವರಾಶಿ ಅತ್ತಂಡ ಪಚ್ಚೆ ಬಂಗಾರಂದೇ ಪನ್ಪುನಂಚಿತ್ತಿನ ಐಸಿದ ಊರುಡ್ದು ನುಂಗೆಲು ಗಾಳಿದಿಂಜಿ ಊರುಡುಲ ಸಮುದ್ರ ಮಟ್ಟದ್ದು ಸಾಗರ್ತ ವರ್ಮನುತ 25 ಮೀಟರ್ ಮುಟ್ಟ ಬದುಕುನಂಚಿತ್ತಿನ ಈ ಜೀವರಾಶಿ ನಾನಾ ರೀತಿದ ಮಣ್ಣು ಬೇತೆ ಬೇತೆ ಕ್ರಮತ ಬರ್ಸ ನೀರದ ವ್ಯವಸ್ಥೆ ಇಪ್ಪುನಗ ಅವೆಕು ಹೊಂದೊಂದು ಬೇತೆ ಬೇತೆ ನಮೂನೆದ ಪಚ್ಚೆ ದೈಕುಲೆ ಕದಿಕೆ ಉಟರ್ನೆ ಆವೊಂದು ಈ ಲೋಕದ ಜೀವ ಜಂತುಲಿನ ಕಾತೊಂದುಲ್ಲ. ಕಡಲ ಕರೆ ತೇವ ಇಪ್ಪುನ ಕಾಡು ಉಷ್ಣವಲಯ ಇರೇನು ಉದುರಿಸಾವುನ ಕಾಡು ಮೈದಾನ ಪ್ರದೇಶಲಡು ಅತ್ತಂಡ ನೀರಡೇ ಬದುಕುನ ಸಸ್ಯಲೊಂದು ಏತು ವಿಭಾಗ ಮಲ್ತಂಡಲ ತೆರಿಯಂದಿನ ವಿಷಯಲು ನನಲಾತು ಇಪ್ಪ. ನಮ್ಮ ಸುತ್ತಡಿಪ್ಪುನ ಬೇಲಿ ಗುಲಾಬಿ ಕದಿಕೆ ತುಂಬೆ ಪಜೆ ಪುರುಷರತ್ನ ಕುದನೆ ಉತ್ತರಣೆ ಕುದ್ಕ ಬಚ್ಚಿರೆ ಕಾರೋಲು ನೆಕ್ಕಿ ಚೇವು ಕೇರಿಕೇನೆ ಪುಚ್ಚೆದ ಪರ್ಂದು ಕೇಪುಲು ಬಂದನಾರು ಕೊಡಸಿಗೆ ಸಂದುಬೂರು ಇಟ್ಟೇವು ಮಾದಿರು ಎಂಜಿರು ಇಂಚಿತಿ ನಾನಾ ರೂಪದ ದೈಬೂರುಳು ನಮ್ಮ ಐಟೆ ಉಲ್ಲ. ಮಾತಲ ಬೇತೆ ಬೇತೆ ರೂಪ ಪೂ ಕಾಯಿ ಪರ್ಂದು ಬೇತೆ ಬೇತೆನೆ ನರಮಾನ್ಯಗ್ ನಾನಾ ರೀತಿಯ ಸೀಕ್ ಸಂಕಡಲೆದು ಮರ್ದು ದಿಂಜಾದು ಮರ್ದನ ಕೊರ್ಪುನಂಚಿತ್ತಿನ ಈ ದೈಕುಲು ನಮಕ್ ದೇವರನೇ ಸ್ವರೂಪ. ಕಾಯ್ ಜಾರಿಗೆ ರೆಂಜೆ ಅರ್ತಿ ಉಪ್ಪಳಿಗೆ ಶಾಂತಿ ಬೋವು ದೇವದಾರೆ ಲಾವ ಅಶ್ವತ್ಥ ತೆಕ್ಕಿ ಚಂದೊಳಿಗೆ ಪುನರ್ಪುಳಿ ನೇರಳೆ ಇಂಚಿತ್ತಿ ಮರಕುಲು ನಮ್ಮ ಇಲ್ಲದ ಮೆಗಿಪಲೆ ಅಕ್ಕ ಮೆಗ್ದಿ ಇತಿನಂಚನೆ ಒಟ್ಟುಗು ಬದುಕುನವು ಅಂಡ ಇನಿ ನಮ್ಮ ಪಣವುದ ಪಿರವುಡೆ ಬಲಿಪರೆ ಸುರು ಮಲ್ತದು ಮಲ್ಲ ಮಲ್ಲ ಮೆಷೆನೆಲೆಡ್ ಗುಡ್ಡಲೆನೇ ಮಾಯಕ ಮಲ್ತದು ಮಣ್ಣು ಕಲ್ಲನೇ ಮಾರ್ದ ತಿಂದದು ಪೇಂಟೆಲೆಡ್ 15 ಇರುವ ಮಾಲಿಗೆದ ಮಿತ್ತು ಬದುಕುನವೇ ಸ್ವರ್ಗ ಸುಖ ಅಂದು ಎನ್ನಿದ. ನರಮಾನ್ಯನ ಈ ಗುಣ ತುಂಬುಂಚಿ ದಿನ ಎದುರು ಮುಟ್ಟುನಗ ಒರಿತೊನರೆ ದಾಲಾ ಒರಿದು ಪಂಪಿನವು ಪಗೆಲದಾತೆ ಸತ್ಯ.
ಒಂದು ಮಾತ ತೆರೆದಿಲ ತೆರೆಯಂದಿಲೆಕ್ಕ ಕುಲ್ಲುದಿಲ್ಲ ಅರಮಾನೆ ತನ್ನ ಸಂತೇಸಿಗಾದ ಎಚ್ಚರಾಪನವು ಎನ್ನಿತ ತುರ್ತು ಅಗತ್ಯ ಆದುಂಡು ಏನದ ಪೊಲಬುಗು ಕೆಬಿಯಾಯಿನ ಮಾತ ಬಂದಿಡದು ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದಾಯಿತ ಮಲ್ಪೊಲ್ವೆ. ನಮಸ್ತೆ. ಚಂದ್ರಿಕಾ ಮೇಡಮ್ ಮೈಕ್ ಆಫ್ ಮಾಡ್ಲೆ. ಚಂದ್ರಿಕಾ ಮೇಡಮ್ ಮೈಕ್ ಆಫ್ ಮಾಡ್ಲೆ. ವಿಜಯ್ ಮೇಡಮ್ ನಾವು ಕಂಟಿನ್ಯೂ ಮಾಡ್ಕೊಳ್ಳಿ ಮೇಡಮ್, ಇವರು ಪ್ರಾಬ್ಲಮ್ ಮಾಡಿ. ಸರ್ ನಿಕ್ಲೆಕ್ ಏನೊಂದು ಇಜ್ಜಾಂಡ ಕೇಂಡ್ ಪ್ರವೀಣ್ ಸರ್ ಮಾತಿರ್ಲೆ ಕಂಟಿನ್ಯೂ ಮಾಡ್ಲೆ. ಕಂಟಿನ್ಯೂ ಮಾಡ್ಕೊಳ್ಳಿ. ಎನ್ನ ಪಾತ್ರ ಮುಗಿಲಿ ಆತಂಡ್ ನಿರೂಪಕರು ಕಂಟಿನ್ಯೂ ಮಾಡ್ಲೆ. ಓಕೆ ಓಕೆ. ವಿವಿಧ ಸಸ್ಯ ವಿಭಾಗದ ನಮಕ್ ಗೊತ್ತಿಜ್ಜಾಂತನ ಮಸ್ತ್ ವಿಚಾರವನ್ನು ವೈಜ್ಞಾನಿಕ ರೀತಿಯಲ್ಲಿ ಪೊರಲೋಡು ತೆರಿಪಾದ ಕೊರಿಯರು ಈ ಲೇಜ್ ಆಯೋಜನಾ ಸಂಸ್ಥೆಗಳ ಪರವಾದ ಸಂಧ್ಯಾ ಕಾಲೇಜ್ ಪರವಾದ ಅಂಜನೆ ಪ್ರಾಂಶುಪಾಲನ ಪರವಾದ ವಿಜಯ ಮೇಡಮ್ಗೆ ಉಡಲ್ಜಿಂಗಿ ಸೊಲ್ಮೇಲಣ್ಣ. ಅವೇ ರೀತಿ ನನ್ನತ ಮಲ್ಲಬಿಂದಿರು ಶ್ರೀ ಜಗದೀಶ್ ಪ್ರಸಾದ್ NBE ಬೆಳ್ತಂಗಡಿ ಸೆಂಟರ್ ACCI ಅಸೋಸಿಯೇಷನ್ ಸಿವಿಲ್ ಇಂಜಿನಿಯರ್ ಇಂಡಿಯಾ ಮೇರು ಮಲ್ಲಬಿಂದಿರದ್ದು ನಮ್ಮೊಟ್ಟಿಗೆ ಇಳಿಯರು ಆರು ಈ ಗೇನ್ ದಪಲಬ್ಧ ಪರಪು ವೆಗ್ಗೆ ಮತ್ತು 40ನೇ ಭಾಗದ ಪೊರ್ಲು ಪದಿಗೆದ ಪಚ್ಚೆ ಕದಿಕೆದ ಪಾತೆರನ್ನು ಪಣಡೊಂದು ಭಿನ್ನವನ್ನು ಮತ್ತು ಮಾತೆರೆಲ್ಲ ನಮಸ್ಕಾರ. ನಮಸ್ಕಾರ ಸರ್. ಬಾರಿ ಪೊರ್ಲುತ ಎಸಲ್ ವಿಜಯ ಮೇಡಮ್ ಬಾರಿ ಸಂತೋಷ ಅಂಡ್ ನಮ್ಮ ಎಲ್ಲೇ ಪುನಗ ಓಯನ್ ಮಾತ ತುವೊಂದಿತ್ತನ ಮಲ್ಲಾಯತನ ಅಂಚಿತ್ನ ಈ ವಿಚಾರಲು ಇತ್ತದ ಜೋಕ್ಲೆಗೆ ತಿಕ್ಕೊಂದು ಇಜ್ಜಿ ಪನ್ಪುಣವೇ ಬಾರಿ ಬೇಜಾರದ ಸಂಗತಿ. ಅಂಚಿತ್ನ ಈ ಸಂದರ್ಭಡು ಈತ ಪೊರ್ಲುಡು ಈ ವಿಚಾರಲಿನ ತೆರಪಾವಣಂಜಿ ಪ್ರಯತ್ನ ಮಂತನೇಗೆ ನಮ್ಮ ಮಾತ ಬಿಟ್ಟಿನ ಮಾಧವ ಸರ್ ಬುಕ್ಕ ಏರ್ ಮಾತಾಯಿಟ್ಟು ಪಾಲು ಪಡಿತಾರಾಕ್ಲಿ ಮಾತೆರೆಗ್ಲ ಏನು ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಭಾರಿ ಪೊರ್ಲದ ಎಸಲು ಒರಿಪಾವನಂಚಿತನ ಬುಳೆಪಾವನಂಚಿತನ ಹಿಂಚಿತನ ಅನಂಜಾತ ಬೆರಡಂದು ಪಂಪುನ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಂತೊಂದು ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಾರಂಗೆ ಅವಕಾಶ ಮಂತ್ ಕೊರ್ನೆಗೆ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಂತೊನ್ವೆ. ಮಲ್ಲಬಿಂದಿರಾಯಿನ ಶ್ರೀ ಜಗದೀಶ್ ಸರ್ ಪ್ರಸಾದ್ ಈ ಒಂದು ಕಾರ್ಯಕ್ರಮದ ಶುಭಗರಿ ರಂಜನೆ ಸಸ್ಯ ಕ್ಷೇತ್ರದ ವಿವಿಧ ಮಜಲುಗಳನ್ನು ಹೆಂಚ ವಿವರ ಮಲ್ತಿರಂದು ಪಂಡೇರು ಅರಿ ಕೂಡ ನಮ್ಮ ಸಂಧ್ಯಾ ಕಾಲೇಜ್ ಪರವಾದ ಈ ಸಂಘಟನೆ ಪರವಾದ ಸೋಲ್ಮೇಲ್ ಸರ್ ಅಂಚನೆ ನನ್ನ ಮನಾದಿಗೆ ಬಿಂದಿರಾದ ಶ್ರೀಮತಿ ವೀಣಾ ಕೆ ಪ್ರಾಂಶುಪಾಲರು ಶ್ರೀ ರಾಮಕೃಷ್ಣ ಶಾಲೆ ಮಂಗಳೂರು ಮೇರು ಈ ಪೊರ್ಲು ಪದಿಕೆದ ಪಚ್ಚೆ ಕದಿಕೆ ಇನ ಬಗ್ಗೆ ಪಾತ್ರವನ್ನು ಭಿನ್ನಮತ ತುಳು ಬಂಧುಲೆಗ ಮೋಕ್ಯದ ಎಡ್ಡೆಪ್ಪು ಶ್ರೀಮತಿ ವಿಜಯ ಬಿ ಶೆಟ್ಟಿ ಸಾಲೆತ್ತೂರು ಮೇರು ನಂಕ್ ಪೊಲಬು ಮಲ್ತಿನ ಪೊರ್ಲ ಪೊದಿಕೆ ಪಚ್ಚೆ ಕದಿಕೆ ನಮ್ಮ ಮಣ್ಣದ ದೈ ಬೂರು ಮರಕುಲೆನ ಮಿತ್ತೊಂಜಿ ನೋಟ ಈ ಕಾರ್ಯಕ್ರಮ ಬಾರಿ ಶೂಕುಡೆ ಮೂಡ್ದುವೈದು ಸಾಮರಸ್ಯ ಜೀವನಡು ನಂಕ್ ಕಲ್ಪಾವನ ಸಸ್ಯ ಜೀವನ ನಂಕ್ ಕಲ್ಪಾವನ ಸಸ್ಯ ಜಗತ್ತದ ಒಂಜಿ ಪರಿಚಯ ನಂಕ ಆಂಡ್ ಷಷ್ಠಿದ ಸೋಜಿಗಗ್ ನಮ್ಮ ಬೆರಗಾವಂದೆ ಉಪ್ಪರೆ ಸಾಧ್ಯನೇ ಇಚ್ಚಿ ಈ ಪೊರ್ಲುದ ಲೇಸನ ಸಂಯೋಜನೆ ಮಲ್ತಿನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ
ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು, ಮೊಕ್ಲಿಗ್ ಉಡಲ್ ಜಿಂಜಿನ ಸೊಲ್ಮೆಲು. ಸತತವಾದ 34 ವರ್ಷದಿಂಚಿ ನಿಕ್ಕುಲು ಮಲ್ಪನ ತುಳು ಅಪ್ಪೆನ ಸೇವೆ ನನ್ನ ಮಿತ್ತುಗಳ ಇಂಚನೆ ಮುಂದುವರಿಯಡು ಪಂಟ್ ಶುಭ ಕೋರುಂದುಲ್ಲೆ. ಈ ಕಾರ್ಯಕ್ರಮ ಉಂಟು ಪಾಲ್ ಪಡೆ ಕೊಡ್ನೇಕ್ ಧನ್ಯವಾದಗಳು. ವಂದನೆ. ಮಾನದಿಗೆದ ಬಿನ್ನೆರು ಶ್ರೀಮತಿ ವೀಣಾ ಕೆ, ಪ್ರಾಂಶುಪಾಲರು ಶ್ರೀರಾಮಕೃಷ್ಣ ಶಾಲೆ ಮಂಗಳೂರು. మీరు ಸಾಮಾನ್ಯ ಜೀವನ ಕೃಷಿ ಎಂಚ ಬೋಡು ಎಂಚ ಅವಲಂಬನ ಪಂಡದು ನಮಗೆ ತಿಳಿಬ ಹಿರಿಯ ಕೂಡ ಉಡಲ್ ಜಿಂಜಿ ಸೊಲ್ಮೆಲು ಅಂಚನೆ ದನ ಉರ್ಲು ಪದಿಕ್ಕೆ ಪಚ್ಚೆ ಕದಿಕ್ಕೆ ಈ ಒಂಜಿ ಗುರ್ಕಾನ್ ಮೇನೆ ವಯಸ್ಸನ್ನು ಹಿಂದೂಸಾರ ಶೆಟ್ಟಿ ಮಾನ್ಯ ಪ್ರಾಂಶುಪಾಲರು ಶಿಕ್ಷಣ ಸಂಸ್ಥೆ ಅತ್ತವರ ಕುಡ್ಲ ಮೇರೆಗೆ ಪ್ರೀತಿಪೂರ್ವಕವಾದ ಎದುಕೊಂಡು ಸೊಲ್ಮೆಲು. ಮೈಕ್ ಮ್ಯೂಟ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಏನಂತ ಇದಕ್ಕೆ ನೋಡುತ್ತೆ. ಸರಿ ಸರಿ ಸರ್. ನಮ್ಮ ಮಣ್ಣದ ಮಿತ್ತೊಂಜಿ ನೋಟ ಹೊರ್ಲು ಪೊದಿಕೆ ಪಚ್ಚೆ ಕದಿಕೆ ಈ ಒಂಜಿ ಬಾರಿ ಶೋಕದ ಒಂಜಿ ವ್ಯಾಖ್ಯಾನ. ಎಂಕ ಫಸ್ಟ್ ಒಂಜಿ ಇನ್ವಿಟೇಷನ್ ಬಂದಾಗ ಎಂಕರ ಶಾಕ್ ಅನ್ಕೊಂಡ ಇತ್ತು ಶೋಕದಕ್ಕ ತುಳು ಉಂಡು ಎನ್ನ ತುಳು ದಾಲ ಎಡ್ಡೆಚ್ಚಿ ಯಾನಂಜಿ ಬಂಟ್ರ ಸಮುದಾಯ ಪುಟ್ಟದಲ್ಲ ಯಾನಂಜಿ ಎನ್ನ ಕನ್ನಡ ಹಿಂದಿ ಇಂಗ್ಲಿಷ್ ತುಳು ಮಿಕ್ಸ್ ಅದೇ ಅನ್ ಪಾತದ ಬಾರಿ ಶೋಕದ ವರ್ಡ್ ಹೆಂಗ್ ಪಾತಾರ ಆಪುಜಿ ಬಟ್ ಹೆಂಗ್ ಕೊಂಚ ಹೆಮ್ಮೆ ಉಂಡು ತುಳುಟ ಒಂದು ಇತ್ತೊಂದು ಶೋಕದ ವರ್ಡ್ಸ್ ಉಂಡು ಶಬ್ದಲು ಉಳ್ಳ ಇತ್ತ ವಿಜಯ ಶೆಟ್ಟಿ ಬಾರಿ ಶೋಕದ ಒಂಜಿ ಸೆಮಿನಾರ್ ಕೊರಿಯರ್ ವಿಷಯ ತೆರಪಾರು ನಮ್ಮ ಮಣ್ಣದ ಬಿತ್ತು ಇಂಚಿನ ಪುರ ಸೋಜಿಗ ಉಂಡು ಅವ್ರು ತುಳು ಭಾಷೆ ಬಾರಿ ಶೋಕ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಬಾರಿ ಖುಷಿ ಆನಿಂಗ್ ಪಂಡ ಆ ತುಳುತ ಒಂಜಿ ವರ್ಣನೆ ಕೇಂದ್ರಗ್ರೆ ಬಾರಿ ಮೈ ಎದ್ಮೇಲೆ ಹಾಕೊಂಡು ಆತ ಶೋಕದ ಭಾಷೆ ನಮ್ಮ ಈ ಭಾಷೆನ ಉರಿಪಾರಿಗೋಸ್ಕರ ಮೂಜಿ ನಮ್ಮ ವಿದ್ಯಾಪೀಠಲ್ಲ ಉಲ್ಲ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಪೀಠ ಅವಾರ್ಡ್ ಅಂಚನೆ ಒಡಿಯೂರ್ ತಕ್ಲನ ಅವಾರ್ಡ್ ಅಂಚನೆ ನಮ್ಮ ಸ್ನಾಕೋತ್ತರ ಅಧ್ಯಯನದ ಪೀಠ ಅವಾರ್ಡ್ ಬಾರಿ ಶೋಕುಡು ಬಾಳ ಮಸ್ತ್ ವರ್ಷದಿಂದ ಒಂಜಿ ಮಾಸ್ಟರ್ ಕೋರ್ಸ್ ಅವಾರ್ಡ್ ಅಥವಾ ಮಾಸ್ಟರ್ ತುಳುತ ಲಿಪಿದ ಬಗ್ಗೆ ತಿಳ್ಕೊಂಡಿದ್ದಾರೆ. ನಾನು ತುಳು ಶೋಕ ಪಾತ್ರ ಎಂಕ ಆಪುಜಿ ಎನ್ನ ತುಳು ಬಾರಿ ನಿಕ್ಲನೆ ಎತ್ತುಡು ಇತ್ತ ಕೊರ್ನ ಸೆಮಿನಾರ್ ಎತ್ತರು ಎನ್ನ ತುಳು ದಾಲ ಇಚ್ಚಿ 50% ಪನೊಳ್ಳಿ ಇಂಕ ಎನ್ನ ಮಾತೃಭಾಷೆ ತುಳು ಆಡಲ್ಲ. ನಮ್ಮ ತುಳುತಲ ಇತ್ತದ ನಿಜ ತುಳುಕ್ಲ ಬಾರಿ ಡಿಫ್ರೆನ್ಸ್ ಉಂಡು ಪಣ ತುಳುತ ಕೆಲವು ವರ್ಡ್ಸ್ಗಳು ಬಾರಿ ಶೋಕ ಉಂಡು ಶಬ್ದಲು ಎಡ್ಡೆ ಉಂಡು. ಕೆಲವು ನಮ್ಮನೆ ಬಂಟ್ರ ಸಮುದಾಯ ಮದ್ಮೆ ಪೋಂಡ ಅಥವಾ ಇಂಚ ತುಳು ಜಂತ ಮದ್ಮೆ ಪೋಂಡ ವೇದಿಕದ ಬಗ್ಗೆ ತುಳುತ ಬಗ್ಗೆ ಪಾತ್ರನಗ ಎಂಕ ಬಾರಿ ಸೋಜಿಗ ಹಾಕೊಂಡು ಈತ ಶೋಕದ ಭಾಷೆ ಎಂಕ ಬರ್ಪುಜಾತ ಎನ್ನ ತುಳು ಕ್ವಾಲಿಟಿ ವೈಸ್ ಕಮ್ಮಿ ಉಂಡು ತೋಜು ತುಳುಕು ಉತ್ತೇಜನ ಕೊರಡು ಎಂಚ ಈ ವಿದ್ಯಾಪೀಠದಲ್ಲಿ ಉತ್ತೇಜನ ಕೊಡ್ತಾರ ಅಂಚ ನಲ ಒಂಜಿ ಪ್ರತಿವರಿಯ ತುಳುನಾಡದ ಜನಕುಲು ತುಳುಕು ಪ್ರೋತ್ಸಾಹ ಕೊರಡು ಈ ನಿಟ್ಟಡು ಈ ಸರ್ದಿಂಚ ಎಂಕ್ಲನ ಕಾಲೇಜ್ ತುಳು ಲಿಪಿ ಪಂತೊಂಜಿ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತಂಗೆ ಅಂದ್ರೆ ಏರಿಗೆ ತುಳು ಕಲ್ಪರ ಮನಸ್ಸುಂಡ ತುಳುತ ಲೆಟರ್ ಕಲ್ಪರ ಮನಸ್ಸುಂಡ ಅಕ್ಲೆ ತುಳು ಭಾಷೆ ಒಂಜಿ ಲಿಪಿತ ಒಂಜಿ ಕ್ಲಾಸ್ ಅಂತ ಶನಿವಾರ ಒಂಜಿ ಗಂಟೆ ಡೈಲಿ ಕ್ಲಾಸಸ್ ಉಂಡು ಒಂಜಿ 7 ವಾರ ಕ್ಲಾಸ್ ವಾರಗ ಒಂಜಿ ಸೊ ಅಂಚಾನಲ್ಲಿ ನಮ್ಮ ಚೋಕ್ಲಿ ತುಳುತ ಬಗ್ಗೆ ಅಧ್ಯಯನ ಕೊರ್ಕ ಒಂಜಿ ಐತ ಬಗ್ಗೆ ಒಂಜಿ ಐಡಿಯಾ ಕೊರ್ಕ ಪಂಕೊಂಡು ಇರ್ತದೆ ಇಂಕುಲು ಒಂಜಿ ತುಳುತ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತ ಇನ್ನು ಮಾಸ್ಟರ್ ಡಿಗ್ರಿ ಅತ್ತು ನಮ್ಮ ತುಳು ಅಧ್ಯಯನ ಪೀಠದ ನಮ್ಮ ಮಾಸ್ಟರ್ ಪ್ರಶಾಂತ್ ಮಸ್ತ್ ಕೊಂಡು ಇರೋ MA ತುಳು ಮನ್ಪ್ಲೆ ಉಂಟು ಎಂಕ ಸಮಯದ ಅಭಾವ ಉಂಡು ಖಂಡಿತ ನೆಕ್ಸ್ಟ್ ಇಯರ್ ಅಂಡ್ ಖಂಡಿತ ಜಾನ್ ಆತ 2 years ತುಳುತ ಭಾಷದ ಪೊರ್ಲೆ ಅಂಚನೆ ನಮ್ಮ ತುಳುನಾಡದ ಪ್ರತಿವರೆಗ್ಲ ತುಳು ಬರೋಡು ತುಳು ಬರ್ಪುಡು ಅಂಡ್ ಕ್ವಾಲಿಟಿ ತುಳು ಬರೋಡು ಬಂದು 100% ತುಳು ಬರೋಡು ಬಂದ್ಪುನೆ ಇನ್ನೊಂದು ಆಶೆ ಇಂಚ ತುಳು ಲಿಪಿತ ಬಗ್ಗೆ ಎಂಕ್ಲಿತ ತುಳು ಪಂಡ ಕನ್ನಡ ಬರೆದು ತುಳುನು ಅಭ್ಯಾಸ ಅನ್ಪುಂಡೆ ಅವು ಅಂಚಾರ ಬರೋದು ತುಳು ಲಿಪಿಟ ತುಳು ಬರೆದ್ರೆ ತುಳು ಓದಲಕ್ಕ ಆಗ್ಬೋಡು ಅವು ಖಂಡಿತ ಆಪುಂಡು ಪಂಡ ಅಂಚನ ಸಾಮರ್ಥ್ಯಗಳು ಉಳ್ಳೇರು ನಮ್ಮ ತುಳು ಪೀಠ ಉಳ್ಳೇರು ತುಳು ಅಧ್ಯಯನ ಕೇಂದ್ರ ಉಳ್ಳೇರು ಬಹಳ ಬಾರಿ ಶ್ರಮಿಸೊಂದು ಪೂರ ಉಳ್ಳೇರು ಈತ ವಿಜಯ ಶೆಟ್ಟಿ ತುಳುಕಿನ ಬಾರಿ ಖುಷಿ ಅದೊಂದು 10-15 ನಿಮಿಷ ಬಾರಿ ಶೋಕದ ಒಂದು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಒಂದು ಮಣ್ಣದ ಮಿತ್ ಒಬ್ಬರ ವಿಸ್ಮಯ ಉಂಡು ಅವು ಪಾಮಾಜಿ ಅವರು ಪಾಮಾಜಿ ದಯ್ಯ ಅವರು ಅವತ್ತಿನ ಪರಂದ ಒಂದು
ಪರ್ದ ದಯ್ಯೆ ಆವಡ ಐತ ಬಗ್ಗೆ ಬಾರಿ ಶೋಕದ ಒಂದು ಎಕ್ಸ್ಪ್ಲನೇಷನ್ ಕೊಡ್ತಾರೆ. ಪೇರಂಗಾಯ ಮರತ ಬಗ್ಗೆ ಒಂದು ಎಕ್ಸ್ಪ್ಲನೇಷನ್ ಕೊರಿಯರು ಬಾರಿ ಖುಷಿ. ನಾನು ಎಂಕಾಯ್ತು ವಿಷಯ ಗೊತ್ತುಂಡು ಆಂಡ ತುಳುಟು ಈತ ಶೋಕು ಅವನ್ ಎಕ್ಸ್ಪ್ಲೇನ್ ಮನ್ಪೊಲೊಂದು ಗೊತ್ತಾನಿ ಇಂಚಿನ ಒಂದು ಕಾರ್ಯಕ್ರಮ ಪೂರ್ಣ ಮಾತ್ರ ಅಂಚಾದ ಪುನಃ ನಾವು ಪೂರ ತುಳು ಸಹಕಾರ ಮನ್ಪಡು, ತುಳುದ ಭಾಷೆಗೆ ಸಹಕಾರ ಮನ್ಪಡು ಅಂಚನೆ ಈ ಒಂಜಿ ಸಹಕಾರ ಮನ್ಪುನ ಈ ಮೂಜಿ ಪೀಠಗಳ ಎಂದ ಒಂಜಿ ಹೃದಯ ಜಿಂಚಿ ಒಂಜಿ ದಾದ ಪನೋಡು ವಂದನೆ ಪನೋಡು ಪಂಡ ಆತ ಶೋಕುಡು ಅಕ್ಲೊಂಜಿ ಜನಕ್ಲೆನ್ ಸೇರ್ಪದು ಈ ಒಂಜಿ ಭಾಷೆಗೆ ಮಹತ್ವ ಕೊರೊಂದುಲ್ಲೇರು. ಈ ಕುಡ್ಲಗ ಮಾತ್ರ ತಾಲೂಕು ಮಟ್ಟಡ್ ಅಂಚತ್ತಂದ ರಾಜ್ಯ ಮಟ್ಟಡ್ ರಾಷ್ಟ್ರ ಮಟ್ಟಡ್ ಜಾಗತಿಕ ಮಟ್ಟಡ್ ತುಳು ಭಾಷೆ ಫೇಮಸ್ ಆವಡು ಒಂದೇನೋ ಆಶಯ ಅಂತಂದು ರೆಡ್ಡು ಪಾತ್ರ ಮುಗಿತಂದಲ್ಲ. ಜೈ ಕರ್ನಾಟಕ, ಜೈ ಭಾರತ್. ಥ್ಯಾಂಕ್ ಯು. ಸಲ್ಮಾನ್ ಸರ್, ಗುರ್ಕಾನ್ಮೇನ ವೈಸಮ್ನ ಶ್ರೀ ಬಿಂದುಸಾರ್ ಶೆಟ್ಟಿ, ಪ್ರಾಂಶುಪಾಲರು ಸರೋಜಿನಿ ಮಧು ಸುಧನ ಕೃಷಿ ಶಿಕ್ಷಣ ಸಂಸ್ಥೆ ಹತ್ತವರ ಕುಡ್ಲ ಮೇರೆ ತುಳು ಭಾಷೆ ವಾರೀತಿಡ್ ಪ್ರಗತಿಯೋಡು ತಾಲೂಕು ಮಟ್ಟ, ಜಿಲ್ಲಾ ಮಟ್ಟ, ಕೇಂದ್ರ ಮಟ್ಟ, ಅದೇ ರೀತಿ ಜಾಗತಿಕ ಮಟ್ಟದ ತುಳು ಪಾತಿರ ಹೆಚ್ಚು ಜನಗಳು ಒಲವು ತೋರಿಕೋಡು ಮಣ್ಣದು ನಮಗೆ ಪಂಡದ ಕೊರಿಯರ ಅವು ಆರಿಗೆ ನಮ್ಮ ಆಯೋಜನಾ ಸಂಸ್ಥೆ ಪರವಾದ ನಮ್ಮ ಪಂದ್ಯ ಕಾಲೇಜು ಪರವಾದ ಉಡಲ್ ಜಿಂಜಿ ಸೋಲ್ಮೇಲ್ ಸರ್. ಅದೇ ರೀತಿ ಈ ಕಾರ್ಯಕ್ರಮದ ಕೊನೆಯ ಹಂತ ಧನ್ಯವಾದ ಗೇನಪೊಲಪು ಪರಪು ಎಗ್ಗೆ 140 ಕೊರಲಪದಿಕೆ ಪಚ್ಚೆ ಕದಿಕೆ ನಮ್ಮ ನೋಡುದು ದೈಬೂರ ಮರಕುಲೆ ಮಿತ್ತಂಜಿ ನೋಟ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡುತ್ತಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ಮಂಗಳೂರು ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಮಿಗ್ಲಿಗೆ ಧನ್ಯವಾದ ಅನ್ಕೊಂಡ್ಕೊಳ್ಳಿ. ಅದೇ ರೀತಿ ಇನ್ನಿತ ಮಲ್ಲಬಿಂದಿರಾದ ಬೈದಿನ ಶ್ರೀ ಜಗದೀಶ್ ಪ್ರಸಾದ್ ಬಿ ಬೆಳ್ತಂಗಡಿ ಮೇರೆಕಲ್ಲ ಆಯೋಜನಾ ಸಂಸ್ಥೆ ಪರವಾದ ವೈಯಕ್ತಿಕ ಪರವಾದ ಇದು ಸಂಧ್ಯಾ ಕಾಲೇಜಿನ ಪರವಾದ ಉಡಲ್ ಜಿಲ್ಲೆ ಸೋಲ್ಮೇಲ್ ಸರ್. ಅದೇ ರೀತಿ ಮಾನಾದಿಗೆದ ಬಿಂದಿರಾದ ಬೈದಿನ ಶ್ರೀಮತಿ ವೀಣಾ ಕೆ ಪ್ರಾಂಶುಪಾಲರು ಶ್ರೀ ರಾಮಕೃಷ್ಣ ಶಾಲೆ ಕುಡ್ಲ ಮೇರೆಕಲ್ಲ ಆಯೋಜನಾ ಸಂಸ್ಥೆಗಳ ಪರವಾದ ಸಂಧ್ಯಾ ಕಾಲೇಜು ಪರವಾದ ಉಡಲ್ ಜಿಲ್ಲೆ ಸೋಲ್ಮೇಲು ಅಂಜನೆ ಗೇನದ ಪೊಲಬು ಕಾರ್ಯಕ್ರಮ ಮಸ್ತ್ ವಿವರವಾದ ಸವಿವರವಾದ ವೈಜ್ಞಾನಿಕ ರೀತಿಯ ಪಣದ ಬರ್ಜಿನ ಶ್ರೀಮತಿ ವಿಜಯ ಬಿ ಶೆಟ್ಟಿ ಸಾಲೆತ್ತೂರು ಶಿಕ್ಷಕರು ಸರ್ಕಾರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆ ಇರಬಾಳೆಪುಣಿ ಬಂಟ್ವಾಳ ಮಾಜಿ ಪದಕಿಯರು ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಮೆರೆಗ್ಲ ಆಯೋಜನಾ ಸಂಸ್ಥೆಯ ಕ್ಲೇನ ಪರವಾದ ಸಂಧ್ಯಾ ಕಾಲೇಜು ಪರವಾದ ಬೋಧಕರ ವರ್ಗದ ಪರವಾದ ಉಡಲ್ ಜಿಂಜಿ ಸೋಲ್ಮೇಲು. ಅದೇ ರೀತಿ ಇಂಚಿತನ ಎಡ್ಡೆಲೇಸಿಗೆ ಮಾತಿರ್ಲ ಸೇರೊಂದಿರು ಆಗ್ಲಿಗ್ಲ ಉಡಲ್ ಜಿಂಜಿ ಸೋಲ್ಮೇಲು ಕಾರ್ಯಕ್ರಮ ಆಯೋಜನೆ ಮಲ್ಪಿನ ಶ್ರೀಮತಿ ವೇದಸ್ಮಿತಾ, ಶ್ರೀ ಪ್ರಸಾದ್ ಅಂಚನ್ ಮೇರೆಗ್ಲ ಉಡಲ್ ಜಿಂಜಿ ಸೋಲ್ಮೇಲು. ಸಂಧ್ಯಾ ಕಾಲೇಜದ ಸಂಯೋಜಕರಾಗಿನ ಡಾಕ್ಟರ್ ಮಾಧವಿ ಎಂ ಕಿಸರ್ ಮೇರೆಗ್ಲ ಉಡಲ್ ಜಿಂಜಿ ಸೋಲ್ಮೇಲು. ಅದೇ ರೀತಿ ಸಂಧ್ಯಾ ಕಾಲೇಜಿನ ಮಾನ್ಯ ಪ್ರಾಂಶುಪಾಲರಾಗಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಸಂಧ್ಯಾ ಕಾಲೇಜು ಕುಡ್ಲ ಮೇರೆಗ್ಲ ಉಡಲ್ ಜಿಂಜಿ ಸೋಲ್ಮೇಲು. ಅದೇ ರೀತಿ ಸಂಧ್ಯಾ ಕಾಲೇಜು ಉಪನ್ಯಾಸಕಿ ವರ್ಗ ಬೋಧಕೇತರ ಸಿಬ್ಬಂದಿ ಲೆಗ್ಲ ಮಾತಾ ಸಂಸ್ಥೆಗಳ ಪರವಾದ ಉಡಲ್ ಜಿಂಜಿ ಸೋಲ್ಮೇಲು. ಈ ಕಾರ್ಯಕ್ರಮಡು ಇಲ್ಲೆಸ್ಡ್ ಭಾಗವಹಿಸಿನ ಮಾತೆರೆಗ್ಲ ಉಡಲ್ ಜಿಂಜಿ ಸೋಲ್ಮೇಲು. ಈ ಕಾರ್ಯಕ್ರಮ ಮುಗಿಪ ಅಂತಲ್ಲ. ಅದೇ ರೀತಿ ನನ್ನ ಭೇಟಿ ಬರ್ಪಿ ವಿಶೇಷ ಲೇಸ್ದೊಂದಿಗೆ ಭೇಟಿಯಾಕ ಮಾತೆರೆಗ್ಲ ಸೋಲ್ಮೇಲು.